ಮರ್ಯಾದ ಜನಗಳು ಕಾತೊಂದಿರ್ತೀರಿ ಏಪ ಅಷ್ಟಮಿ ಚೌತಿ ಮಾರನಮಿ ಬರ್ಕೊಂಡು ಬಂದು ದೇಪನ್ನಗ ಒಂಜಿ ಗಡ್ಡೆ ದೇವರನ ಆರಾಧನೆ ಆಯ್ತು ಒಟ್ಟಿಗೆ ಭವ್ಯವಾಣಿ ಚಿತ್ತನ ಮೆರವಣಿಗೆ ತೋಜನ ಚಿತ್ತನ ಟ್ಯಾಬ್ಲೋ ತೋಡುವ ಚಿತ್ತನ ಕ್ಯೂರಿಯಾಸಿಟಿ ಪ್ರತಿಯೊಂದು ಟ್ಯಾಬ್ಲೆಟ್ ನಾವು ತಗೊಂಡು ಪೋ ಅಂಡ ಬಾಲು ಆರ್ಟ್ಸ್ ಪಂಪಿನ ಚಿತ್ತನ ಒಂಜಿ ಟ್ಯಾಬ್ಲೋ ಇತ್ತೆಗ್ಲ ಬರಿ ಮಲ್ಲ ಕುದರ್ ಪುಗಾರ್ತಿ ಪಡೆಯನ ಚಿತ್ತನ ಟ್ಯಾಬ್ಲೋ ಬಾಲು ಆರ್ಟ್ಸ್ದ ಸೃಷ್ಟಿಕರ್ತೇರು ಶ್ರೀಯುತ ಬಾಲಕೃಷ್ಣ ಉಳ್ಳಾಲ ಮೇರ್ನೊಟ್ಟಿಗೆ ನಮ್ಮ ಮನಿತ ಪಾತ್ರೆ ಕಥೆ ಬಾಲಣ್ಣನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ಈತ ವರ್ಷ ಒಂಜಿ ಏತ್ ಟ್ಯಾಬ್ಲೋ ಬಂದು ಪೋರಿ ಒಂಜಿ 2-3 ಟ್ಯಾಬ್ಲೋ ಮಲ್ತದೆ ಈತ ವರ್ಷ ಒಂಜಿ ಟ್ಯಾಬ್ಲೋ ಬಂಡಿ ಬಕ್ಕ ಅವು ತೂನಾಗ ನಿನ್ನ ಕೊಂಚ ಕತೆ ಆ ಕತೆ ನಿಂಗೆ 10 ನಿಮಿಷ 5 ನಿಮಿಷ ತೋಚ್ಪೋದು ದೇವರ ಹೆಂಚಿನ ಒಂಜಿ ಸ್ಟೋರಿ ಉಂಡ ಪೂರೆಲ್ಲ ತೋಚ್ಪೋರು ಹೊರ ನಂಗೆ ಸಾಧ್ಯ ಆಪುಜಿ ಐನು ಶಾರ್ಟ್ ಮಲ್ತದೆ ಒಂಜಿ 10 ನಿಮಿಷದೊಳ ಇಂಕಲ ಐನು ಪೂರೆಲ್ಲ ತೋಚ್ಪೋನ ಪ್ರಯತ್ನ ಮಲ್ಪೋದು ಬಾಲಣ್ಣನ ಟ್ಯಾಬ್ಲೋ ನಮ್ಮ ಖಾಲಿ ಕುಡ್ಲಡ ಮಾತ್ರ ತೂತಿನತ್ತು ಅವೇನು ಬಾಲಣ್ಣನ ಸೈಡ್ಗೆ ಏನು ಬರ್ತದೆ ಒಡೆ ಮಾತ್ರ ಟ್ಯಾಬ್ಲೋ ಪೋತುಂಡು ಮುಲ್ಪಡ್ದು ಬೊಂಬಾಯಿ ಮುಟ್ಟ ಪೋತುಂಡು ಈ ಮೇಡ್ದಂಗಳ ಕನ್ಯಾಕುಮಾರಿ ಮುಟ್ಟ ಪೋತುಂಡು ತಮಿಳ್ನಾಡು ಗೋಣಿಕೊಪ್ಪ ಚಿಕ್ಕಮಂಗ್ಳೂರು ಮಡಿಕೇರಿ ಕುಮಟಾ ಸಿರ್ಸಿ ಇಂಚಿನ ಪೂರ 5-6 ಬಾದ ಮುಟ್ಟ ಪೋತ ಟ್ಯಾಬ್ಲೋ ರೆಡಿ ಮಾಡ್ಬಿರ ನಂಗೆ ಒಂಜಿ 2 ತಿಂಗಳು ಅವೊಂಜಿ ಬಂಗ ಆಯ್ತು ಒಟ್ಟಿಗೆ ರೆಡಿ ಆಗ್ಬೇಕು ಒಂಜಿ ಮೆರವಣಿಗೆ ಹೋದವು ಬರ್ಪನಾಡು ಮುಟ್ಟ ಒಂಜಿ ರಿಸ್ಕ್ ಟ್ಯಾಬ್ಲೋ ಎಂಕಲಿಗೆ ಗಾಡಿ ಕುಲ್ಲವ ಗಾಡಿಗೆ ಕುಲ್ಲದು ಐನು ಎಂಕಲ್ ಪೋದು ಅವಳು ಫಂಕ್ಷನ್ ಆದ ರಿಟರ್ನ್ ಎಂಕಲ್ನ ಈ ಜಾಗೆಗೆ ಬನ್ನೇಟ ಎಂಕಲಿಗೆ ಟೆನ್ಷನ್ ಅಪ್ಪ ಒಲ್ಲ ಹೆಚ್ಚು ಕಮ್ಮಿ ಒಂಜಿ ಚೂರು ಫಾಲ್ಟ್ ಅನ್ನದ ಅವು ಪನ್ಪನ ಕೊಡ್ಸಿ ಅವು ಪೆಟ್ಟುಗಳ ಆಪುಂಡು ಪೆಟ್ಟು ಆಪನ ಸಂದರ್ಭದಲ್ಲಿ ಒಪ್ಪುಂಡು ಒಂಜಿ ಸ್ಟಾರ್ಟಿಂಗ್ 45,000 ಕಾಸದ ಒಂಜಿ ಎಲ್ಲಿಯ ಬಜೆಟ್ ಪಾಡಿಯಪ್ಪ 45,000 ಪಂಡ ಇತ್ತದ ಮೊತ್ತ ಒಂಜಿ 4 ಲಕ್ಷದ ವ್ಯಾಲ್ಯೂ ಉಂಟು ಅಣ್ಣ 45,000 ಮನ್ಪೇರ್ಲ ಭಾರಿ ಬಂಗಾತನು ಒಂಜಿ ಬಂಗಾರ ಪುರ ಅಡೋದಿದು ಪೂರ ಪಾಡ್ಯಪ್ಪ ಬೇರೆ ಒಂಚೂರು ಪೋಡಿಗೆ ಜಾಸ್ತಿ ಅವು ನಮ್ಮ ಕಾಂಡ ಕೂಡ 45,000 ಮಲ್ಪೇರ ಒಂದತ್ತ ಮಾತವಿ ಬಡ್ಚಿ ಅನ್ಕೊಂಡು ಎಂಡ ಇತ್ತಿನ ನಮ್ಮ ನಂಬಿನ ದೇವಿರುಲ್ಲೇರು ಅಪ್ಪೆ ಬುಡಾಯಲ್ ನಮ್ಮ ಕೈ ಬುಡಾಯಲ್ ಬಂಡ ನಮಸ್ಕಾರ ಸರ್ವಧರ್ಮದ ತುಳುವೆರಿಗಳ ಉಡಲ ದಿಂಜಿನ ಸೊಲ್ಮೆನ ಸಂದಾಯ್ತಮಂತಂದು ನಮ್ಮ ತುಳುವನಾಡದ ಆಚಾರ ವಿಚಾರಗಳು ಐತೊಟ್ಟಿಗೆ ನಮ್ಮ ತುಳುನಾಡು ಎರಡನವರಿ ತುಳುವೆ ಸಾಧನೆ ಮಲ್ತಿತ್ತನಾಡ ಆ ಸಾಧನೆಯನ್ನು ಮಾತ ತುಳುವೆರಿಗಳ ಪಟ್ಟು ನೋಡು ಅಕ್ಲಿಗಳ ತೆರಿಪಾಡು ಚಿತ್ತನ ಬರಿ ಮಲ್ಲ ಕನನು ಕಟ್ಟೊಂದು ಉಂಡು ಮಂದಿನ ಚಿತ್ತನ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಬರಿಯಾತ ಜನಕುಲ ಎಂಕ್ಲೆಗೆ ಮಸ್ತ್ ಪ್ರೋತ್ಸಾಹ ಕೊಡ್ತಾರೆ ಎಂಕಲ್ನ ಚಾನಲ್ ತೂದು ಅದಕ್ಕೋಸ್ಕರ ಸರ್ವಧರ್ಮದ ತುಳುವೆರಿಗಳ ಸೊಲ್ಮೆ ಚಾನಲ್ದ ಪರವಾದ ಸಾವಿರ ಸೊಲ್ಮೆನ ಸಂದಾಯ್ತಮಂತದ್ದು ಇಂಕ್ಲೇಪ ಸೊಲ್ಮೇಡೆ ಒಂಜಾಂಜಿ ನಮ್ಮ ಎಪಿಸೋಡ್ ಮಾತ ಸ್ಟಾರ್ಟ್ ಮಲ್ತ ತುಲೆ ಒಂಜಿ 10-15 ಎಪಿಸೋಡ್ ಆನಾಗನೆ ಎಂಕ್ಲೆಗೆ ಒಂಜಿ ಉಳ್ಳಾಲದ ಈ ಕಲಾವಿದನ ಬಗ್ಗೆ ಎಂಕ್ಲೆಗೆ ತೆರಿಪಾದಿತ್ತೇರು ಐಟ್ ಕಮೆಂಟ್ ಬಾಕ್ಸ್ ಎಲ್ಲ ಕಮೆಂಟ್ ಪಾಡೊಂದಿತ್ತೇರು ಮಾತಿರೆಲ್ಲ ಪಾತಿರಪ್ಪವರು ಅರ್ನಾಡೆಯವರು ನಿಕುಲು ಪೋಲೆ ಅರ್ನಾಡೆಯವರು ಪೋದು ಅರ್ನ ಒಂಜಿ ಪರಿಚಯ ಮಲ್ಪೋಡು ಬಂದು ಅಂಚಾದು ಕೈತಲೆ ಒಲ್ಲೇರು ಬೇತೇರ್ಲತ್ತೆ ನಮ್ಮ ತುಳುನಾಡು ಪಂಡಿಪಕ್ಕೆ ಅಲ್ಪ ಪರ್ಬ ಪುರ ನಮಸ್ತೆ ತೂವೊಂದುಪ್ಪ ಐಟ್ಲವು ಚೌತಿ ಅವಡು ಅಷ್ಟಮಿ ಅವಡು ಹತ್ತನಾಂಡ ಮಾರಮಿ ಅವಡು ಬಾರಿ ಮಲ್ಲ ಪರ್ಬ ನಂಗೆ ಬೇತೆ ಪರ್ಬ ನಮ್ಮ ಇಲ್ಲಡೆ ಆಚರಣೆ ಮಲ್ತಿತ್ತನಾಂಡ ಇಂಚಿತ್ತಿನ ಪರ್ಬ ನಮ್ಮ ಸಾರ್ವಜನಿಕವಾದ ಆ ಮೆರವಣಿಗೆ ಮಾದ ಆ ಪೊರ್ಲನ್ನು ತಗೊಂಡುಪ್ಪ ಅಂಚಾದ ಮೆರವಣಿಗೆ ಬಂದಾಗ ನಂಗೆ ನೆನಪಾಪಿನ ಅಲ್ಪ ಆತ ಸಾವಿರ ಜನಕುಲು ಆ ಸಾವಿರ ಜನಕುಲಿ ಖುಷಿ ಕೊರ್ಪನ ಚಿತ್ರನ ಜಾತ್ ಟ್ಯಾಬ್ಲೋ ಸ್ತಬ್ಧ ಚಿತ್ರನ ಮಾತ ಪನ್ಪತೋಲೆ ಅಂಚಿತ್ತಿನ ಸೃಷ್ಟಿಕರ್ತೆ ಉಳ್ಳಾಲದ ಬಾಲಕೃಷ್ಣ ಅನ್ನೆ ಅರೆ ಚಾಕರಿ ಮನ್ಪುನ ಚಿತ್ರ ಮಮಲ್ಲ ಜಾಗೆ ಅವು ಪರಮ ಪವಿತ್ರವಾದ ಚಿತ್ರನ ಕಾರಣಿಕದ ಜಾಗೆ ಚಿರುಂಬ ಭಗವತಿ ಅಲ್ಪಾರೆಗೆ ಮಂಜಪ್ಪ ಕಾರಣವರ್ ಪನ್ಪುನ ಚಿತ್ರನ ಪುದರ್ ಅಲ್ಪ ಚಾಕರಿಗೋಸ್ಕರ ತೆಗಿದೀನಿ ಅಂಚಾದ ಅನ್ನೆರೆ ಸುರುಕಾದಿರೆಗೆ ಭಕ್ತಿದ ಪ್ರಣಾಮನಿ ಪೊರ್ತು ನಾನು ಸಂದಾಯ್ತಮಂತ ಅನ್ನೆರೆ ಬಹುಶಃ ಇಡೀ ನಮ್ಮ ತುಳುನಾಡದ ಅವಂಜಿ ಮೆರವಣಿಗೆದ ಪೊರ್ಲುಗೂ ಕುಡಾತು ಪೊರ್ಲು ದಿಂಜಾದೀನಿ ಇಂಚಿತ್ತಿನ ಕಲಾವಿದರು ಆ ಟ್ಯಾಬ್ಲೋ ಬಂದಾಗ ನಂಗೆ ಸುರುಕು ನೆನಪಾಪಿನ ಚಿತ್ರನ ಪುದರ್ಲವು ಉಳ್ಳಾಲದ ಬಾಲಕೃಷ್ಣನ್ನೇ ಬಂತು ನಮ್ಮ ಏಪಲ್ಲ ಟ್ಯಾಬ್ಲೋದ ಪಿರವಡಂಜಿ ಬೋರ್ಡ್ ತಗೊಂಡುಪ್ಪ ಬಾಲು ಆರ್ಟ್ಸ್ ಉಳ್ಳಾಲ ಹೊಂದು ಅಂಚಾದು ಬಾಲನ್ನೇ ಬೇದಿರ್ಲತ್ತು ನಮ್ಮ ಎದುರಲ್ಲಿ ಇರ್ತದೆ ಬಾಲನ್ನ ಎಂಕ್ಲೆಗ್ಲ ಇಡೆ ಬತ್ತದು ನಾವು ಖುಷಿ ಅಂಡು ಇದು ಮಾತ ಚೌತಿಗೆ ಹತ್ತನಾಂಡು ಅಷ್ಟಮಿಗೆ ಮಾರ್ನಿಮಿಗೆ ಮರ ಇತ್ತೇನೆ ರೆಡಿ ಅವನನ್ನು ಮಾತ ಟ್ಯಾಬ್ಲೋ ಮಾತ ಒಂದು ಮಾತ ಪಾತಿರ್ನ ದುಂಬು ಎಂಚೇರಿಗೆ ಇಂಟ್ರೆಸ್ಟ್ ಬತ್ತು ನಾನೇ ಒಂದು ಈ ಟ್ಯಾಬ್ಲೋ ಒಂಜಿ ಸೃಷ್ಟಿ ಮಲ್ಪೋಡು ಬಂದು ಟ್ಯಾಬ್ಲೋ ಸೃಷ್ಟಿ ಮಲ್ಪೋಡು ಒಂದು ನಮ್ಮ ಪಿದಾಡ್ದನ ಕಲತ್ತೆ ಯಾನು ದುಂಬು ಕಲಾವಿದೆ ಆದ ಪುನಗ ಬ್ಯಾನರ್ಸ್ ಅಂಚನೆ ಬೋರ್ಡ್ ಪೂರ ಬೇಲೆ ಮಲ್ತೊಂತೀನಿ ಎಂಕಲೆಗೆ ಅಪ್ಪೆನ ಚಾಕಿರಿ ಎಂಕ್ ಸಾರ್ಥ ಸೊನ್ಪತ್ತೇಳನ ವಿಷಯಡು ಪರಮಾಣ ಸೊನ್ಪತ್ತೇಳನ ವಿಷಯಡು ಎಂಕ್ ಅಪ್ಪೆನ ಚಾಕಿರಿ ಮಲ್ಪನ ಜನ ಯೋಗ ಭಾಗ್ಯ ಎಂಕ ತಿಕ್ಕಂಡು ಯೋಗ ಭಾಗ್ಯ ತಿಕ್ಕನಾಗ ಎಂಕ ಅಪ್ಪೆನ ಚಾಕಿರಿ ಮಲ್ಪನ
ಆ ಭಾಗ್ಯದೊಟ್ಟಿಗೆ ಏನು ಐನು ವಯಸ್ಸೊಂದು ಆ ಚಾಕಿರಿಗೆ ಪಿದಾಡ್ದನಗ ಎನ್ನ ಬಂಜಿದ ಪಡಿತ ಸಾಧನೆಯನ್ನು ತೂಜಿ ಅಪ್ಪ ಇಂಕ್ ಒಂಜಿ ದಾದನವರಿ ಕಷ್ಟ ಕಾಲ ಹಿಂಗೆ ಬರ್ತಂಡು ಕಷ್ಟ ಕಾಲ ಬಂದ ಇಂಕಲ ಸಂಸಾರಡು ಎಂಕಲ ಎನ್ನ ಜೀವನಡು ಮಸ್ತ್ ಕಷ್ಟ ಕಾಲ ಬಂದ ಅಪ್ಪೆನ ಚಾಕಿರಿ ಮಲ್ಪನಾಗ ಇಂಕ್ ಒಂಜಿ ಪೊರ್ತದ ನುಪ್ಪೋಡೊಂಡಲ ಇಂಕ್ ಬೆನುಪುನಂಚಿನ ಸಾಧಿಜ್ಜಾಂಡು ದಯಪಂಡ ಏನೋ ಜವನ ಅಟಿಗಿದೆ ಇಂಕ್ ಪಿದೈಪೋದು ಬೇಲ ಮಲ್ಪಲಕ್ಕ ಇಜ್ಜಿ ಬೊಕ್ಕ ಇಂಕ್ ಪೂರ ಸಾಮಾನ್ಯ ಲೆಕ್ಕ ಪೋದು ಪೂರನೊಟ್ಟಿಗೆ ಬೆರವಿನಂಚಿನ ಇಜ್ಜಿ ಇಂಕ್ ಎನ್ನ ಸಿಕ್ತರಾಂಡು ಎನ್ನ ಇಲ್ಲಲಾಂಡು ಆತಿಟ ಉಪ್ಪೊಡಿತೆ ನಾನು ಅಂಚಾದ ಉಪ್ಪನಾಗ ಇಂಕ್ ಬ್ಯಾನರ್ ಅಂಚನೆ ಆ ಬೋರ್ಡ್ ಬರಪನಂಚಿನ ಇಂಕ್ ಎಲ್ಲೇ ಕಸಬಿತ್ತೇನೆ ಐತೆ ಐದು ಬೊಕ್ಕ ಅಂದ ಐದು ಏನು ಆ ಫ್ಲೆಕ್ಸ್ ಅಂದ್ರೆ ಬೋರ್ಡ್ಲ ಬ್ಯಾನರ್ಲ ಕೈಟ್ ಬರೆದು ಅವು ಇಂಕಲ ಒಂಜಿ ಬ್ಯಾನರ್ ಮಲ್ತಂದ ಒಂಜಿ 3 ಮೀಟರ್ ಬ್ಯಾನರ್ ಮಲ್ತಾನೆ ಒಂಜಿ 100-150 ರೂಪಾಯಿದ ಆ ತಿಕ್ಕೊಂತನು ಐಟ್ ಕಲರ್ ಒಂದು ಪೂರ ಬೋದು ಒಂಜಿ 50 ರೂಪಾಯಿ ಒರಿಯೊಂತನು ಐಟ್ ಯಾನು ಜೀವನ ಮಲ್ತೊಂತೇನೆ ಇಂಕ್ ಬಲದಿದು ಆಚಾರ ಅದು ಒಂಜಿ ಆ ಪೊರ್ತಿಗೆ ಆಚಾರ ಪೊರ್ತುಗು ಹಿಂಗೆ 23 ವರ್ಷ ನಿನಕ್ಕೆ ಐಟ್ ತುಂಬುದ ಅಪ್ಪಗ ಇಂಕ್ ಅವು ಕಷ್ಟ ಕಾಲ ನನಗೆ ಒಂಜಿ ಪೊರ್ತದ ಒಣಸು ಉಣ್ಪುನ ಅಂತೆಲ್ಲ ಇಂಕ್ ಕಷ್ಟ ಕಷ್ಟ ಆದ ಉಪ್ಪನಾಗ ಇಂಕ್ ಅಪ್ಪೆಡ ಒಂಜೆ ಏನು ನಟ್ಟೊಂದಿನಿ ಯಾನು ಅಪ್ಪೆನ ಚಾಕಿರಿಗೆಂದು ಬೈದೆ ಅಪ್ಪೆ ಇಂಕ್ ಒಂಜಿ ಜೀವನಾಂಶಗೆನ್ನ ಬಂಜಿದ ಪಡಿಕೆ ಏನನ್ನು ಬೆನ್ಪವನಂಚಿನ ಒಂಜಿ ಸಾಧಿನ ಈರೇ ತೋಚ್ಪವಡು ಇಂಕ್ ಬೇತೆ ಇಂಕ್ ಸಾಧಿಜ್ಜಿ ಇಂಕ್ ಪಿದೈಬೋದು ಬೆನುಪಲಕ್ಕೆಜ್ಜಿ ಏನೊಟ್ಟಿಗೆಲ್ಲ ಬೋದು ಬೆರೆಸಲಕ್ಕೆಜ್ಜಿ ಇಂಕ್ ಈರೇ ಸಾಧಿ ತೋಚ್ಪವಡನ್ನು ಅರ್ಧ ಸಾಷ್ಟಾಂಗನು ಅಪ್ಪೆರ ನಟ್ನಾಗ ಅಪ್ಪೆ ಇಂಕೋ ಒಂಜಿ ರೀತಿಡು ಇಂಕೊಂಜಿ ಜನನ ಇಂಕಂದು ಅಪ್ಪೆನ್ನೇ ತೋಚ್ಪದೇರು ಇಂಕೊಂಜಿ ರಾಜು ಪನ್ಪನ ಒಂಜಿ ಎನ್ನ ಒಂಜಿ ಜೋಸ್ತಿತ್ತೆ ಅಯ್ಯೆ ಎನ್ನ ಇಲ್ಲಡೆ ದಿನಾಲ ಬರ್ತದೆ ಅಯ್ಯೆ ನಮ್ಮ ಜಾತಿ ಸಮುದಾಯದ ಕ್ರಿಶ್ಚಿಯನ್ದಾರು ಆರು ಎನ್ನ ದೇವಸ್ಥಾನಕ್ಕೆ ಪ್ರತಿ ನಿತ್ಯಲ ಒಂಜಿ ದಿನ ತಪ್ಪಂದೆ ಬರ್ತದೆ ದೇವಸ್ಥಾನಕ್ಕೆ ಕೈ ಮುಗಿದು ಪೋಪನಾರು ಆರು ಅವಳು ಕೈ ಮುಗಿದು ಬರ್ತದೆ ಎನ್ನ ಇಲ್ಲಡೆ ಕುಳ್ದು ಇಂಕಲ್ಲ ಒಂದು ಪಾತೆರ್ದ ಇಂಕಲ ಇಲ್ಲಡೆ ಚಾಪುರ ಪರ್ದು ಆರು ಪೋಂದಿತ್ತೇರು ಪೋಂದು ಪುನಃ ಸಂದರ್ಭ ಎನ್ನ ಇದಕ್ಕೆ ಮುಖ್ಯ ಕಾರಣ ಏನು ಈ ಬಾಲು ಒಂದೆತ್ತ ಶಬ್ದಚಿತ್ರದ ಇದಕ್ಕೆ ಪಿದಾಡುಂದನ್ನ ಎನ್ನ ಮುಖ್ಯ ಕಾರಣ ಎನ್ನ ಬಡಿದಿ ಅಲ್ಲ ಒಂಜಿ ಪ್ರೇರಣೆ ಹಾಲು ಏನನ್ನು ಪ್ರೇರಣೆ ಮಾಡ್ತಾರೆ ಈರು ಕಷ್ಟ ಉಂಡು ನಂಗೆ ನನ್ನ ದುಂಬುದ ಸಾದಿಗೆ ದಾದ ಮಲ್ಪಾರಕ್ಕೆ ಏನಾಗ ನಮ್ಮ ಇಂಚೆ ಟ್ಯಾಬ್ಲ ಮಲ್ಪಗ ಪನ್ಪನ ಆಯನ ನಿಜಾನು ಓವುಲ ಇಜ್ಜಾನು ಆಯುತ ವಿಷಯ ನಿಜಾನು ಇಂಕೆ ಟ್ಯಾಬ್ಲದ ಗಂಧಗಾಲಿಜ್ಜಿ ಗೊತ್ತೇ ಇಜ್ಜಿ ಯಾನು ಬ್ಯಾನರ್ ಮಾತ್ರ ಬೋರ್ಡ್ ಮಾತ್ರ ಬರೆಯುತ್ತೀನಿ ಅಂಚೆ ರಾಜುನ ಸಂಪರ್ಕ ಅಂಡು ರಾಜು ಸಂಪರ್ಕ ಆದಾಗ ರಾಜು ಎಂದ ಪಂಡ್ಯರು ಈರು ನಮ್ಮ ಟ್ಯಾಬ್ಲ ಮಲ್ಪಗ ದಾಯಪಂಡ ಆರೋಗ್ಯ ಒಂದು ಟ್ಯಾಬ್ಲದ ಮಾಹಿತಿ ಇತ್ತಂಡು ನಮ್ಮ ಊರುಡು ಪುದರ್ ಪೋಯಿನಂಚಿನ ಉಮೇಶ್ ಬೋಲರ್ ಇರ್ತೀರು ಅರ್ನ ಶಿಷ್ಯರಾದಿತ್ತೀರು ಅರ್ನೊಟ್ಟಿಗೆ ಬೇಲ ಮಲ್ತಂತೀರು ಅಪ್ಪ ಆ ರಾಜು ಪನ್ಪನಾರು ಅಪ್ಪ ಆರು ಎಂದ ಪಂಡ್ಯರು ಈರು ಮಲ್ಪುಲಿ ಪಂಡ್ಯರು ಈರು ಟ್ಯಾಬ್ಲ ಸ್ಟಾರ್ಟ್ ಮಲ್ಪಲಿ ಅಪ್ಪ ಏನು ಪಂಡ ಯಾನು ಒರಿಯ ಸ್ಟಾರ್ಟ್ ಮಲ್ಪುಜಿ ಈರ್ಲ ಎನ್ನೊಟ್ಟಿಗೆ ಸೇರಲಿ ನಮ್ಮ ರಡ್ಡು ಆ ಸಂಸ್ಥೆಗೆ ಪುದರ್ದಿಕ ಈರ್ಲ ಎಲ್ಲ ಒಟ್ಟಿಗೆ ಸೊರು ಮಲ್ಪಗ ಬಣ್ಣಕ್ಕೆ ಆರು ಒಂಜಿ ಪಾತ್ರ ಬಂದಿರು ಈರ್ನ ಪುದರ್ಡಿ ಈ ಇಂದೇನು ಸ್ಟಾರ್ಟ್ ಮಲ್ಪಲಿ ಈರ್ನ ಬೆರಿ ಸಹಾಯದ ಇಂಕಲು ಯಾಪಾಗಲ್ಲ ಪನ್ಪಡ ಒಂಜಿ ಪಾತ್ರ ಕೊರಿಯದು ಆ ಪಾತ್ರ ಕೊರನ ಲೆಕ್ಕನ ಇಂಕಲು ಅಪ್ಪಗ ಒಂಜಿ ಇಂಕಲ ಊರುಡು ಪೂರ ಮಲ್ಲ ಕಲಾವಿದರು ಇರ್ತೀರು ಅಪ್ಪ ಇಂಕಲ ಇನ್ನು ಟ್ಯಾಬ್ಲ ಪನ್ಪಣಿ ಸುರು ಮಲ್ಪಣಿ ಫಸ್ಟ್ ಅಪ್ಪ ಇಂಕಲ ಒಂಜಿ ಪಾರ್ಟಿ ತಿಕ್ಕೊಡನಲ್ಲ ಕಷ್ಟ ನಮಕೊಂಜಿ ಚಾನ್ಸ್ ಕೊರಡ್ತೀರಲ್ಲ ನಮ್ಮ ವ್ಯತ್ಯಾಸ ಉಂಡು ಮಸ್ತ್ ವ್ಯತ್ಯಾಸ ಉಂಡು ಆತನಗ ಎಂಕಲೆಗೊಂದು ಈ ಬೋರ್ಡು ಬೊಕ್ಕ ಬ್ಯಾನರ್ದ ಡಿಮ್ಯಾಂಡ್ ಕಮ್ಮಿ ಆಂಡಿ ಈ ಫ್ಲೆಕ್ಸ್ ಪನ್ಪನ ಸ್ಟಾರ್ಟ್ ಆಂಡ್ ಫ್ಲೆಕ್ಸ್ ಸ್ಟಾರ್ಟ್ ಆಗಿ ಬೊಕ್ಕ ಇಂಕಲ್ನ ಕಲಾವಿದರ್ನಕಲ್ನ ಪರಿಸ್ಥಿತಿನ ಪಂಡ ಸುಖಜ್ಜಿ ನಮ್ಮ ಕಲಾವಿದರು ಪೂರ ಅರ್ಧಗತ್ತು ಒಂಜಿ 100 ಮುಕ್ಕಾಲಂಶ ಕಲಾವಿದರು ಪೂರ ಎಂಚಿನಂಜಿನಾದ ಪೋಯರು ಅಕ್ಕಲ್ನ ಗತಿ ಹೆಜ್ಜೆಲ್ಲ ಕಾಂಡು ಕೆಲವರಿಗೆ ಎಂಚಿನಾದ ಪೋಯರು ಆಲ್ಲ ಏನನ್ನ ಒಂಜಿ ಅಪ್ಪೆದಾದನ ಎನ್ನ ಅಪ್ಪೆನ ಕೈ ಪತ್ತಿನೇಟು ಇಂಕ ಆ ಸಾದಿನ ಒಂಜಿ ಅಪ್ಪೆ ತೋಚ್ಪೋಯರು ಆ ರಾಜು ಪನ್ಪನೆ ಎನ್ನ ಮುಖ್ಯನ ಆ ರಾಜು ಪನ್ಪನೆ ಇಂಕ ಮಲ್ಪುಗ ಬಣ್ಣಗೆ ಎನ್ನ ಬೊಡದಿ ಅಪ್ಪ ಮಲ್ಪುಗಂದು ಉದ್ದೇಶನ ಕೊರ್ರಲ್ಲ ಆ ಲೈಕ್ ನಂಗೆ ಚಾನ್ಸ್ ಕೊರ್ಪಣಂಚಿನ ವ್ಯಕ್ತಿ ಕೊಡತಿ ನಂಗೆ ಮಲ್ಪನ ವ್ಯಕ್ತಿ ಕೊರಡು ವ್ಯಕ್ತಿ ಕೊರ್ಪಣೆ ಕೊರ್ನ ಮಾತ್ರ ನಮ್ಮ ಮಲ್ಪರ ಸಾಧ್ಯ ಅಪ್ಪ ಅಲ್ಲಿನ ಸಂಬಂಧದ ಒರಿ ನಮ್ಮ ಮಂಗಲದೇವಿ ವಿಜಯ್ ಗೇಮ್ಸ್ ಟೀಮ್ದ ಒರಿ ಮೆಂಬರ್ ಆದಿತ್ಯ ಅಲ್ಲ ಸಂಬಂಧದ ಒರಿ ಹುಡುಗಿ ಅಪ್ಪ ಆ್ಯಡ್ ಒಂಜಿ ಇಂಕಲ್ ಬತ್ತ ರಿಕ್ವೆಸ್ಟ್ ಮಲ್ತ ಇಂಕಲಿಗೆ ನಿಕ್ಕಲ್ನ ಊರಡೊಂಜಿ ದಸರಾಗೆ ಟ್ಯಾಬ್ಲ ಮಲ್ಪಣಂಚಿನ ಅವಕಾಶನ ಕೊರಲಿ
ನಿಖಲ ಟೈಮ್ ದಕ್ಕಲು ಚಾನ್ಸ್ ಕೊರಲೆ ಪಂಡನೇಕೆ ಅಕ್ಕಲು ಪಂಡೇರು ನಿಖಲಿಗೈತ ಮಾಹಿತಿ ಇಜ್ಜಿ ಓಲಜ್ಜಿ ಮೂಲಿತ್ತೆ ಅವಳು ಮಂಗಲ ದೇವಿಡ ಪಾಕ ಕಾಂಪಿಟೇಷನ್ ಆಡ್ತೊಂದುಂಡು ಪ್ರತಿ ಟ್ಯಾಬ್ಲೋ ಕಾಂಪಿಟೇಷನ್ ಆದ ಅವ್ಳು ಪ್ರೈಸ್ ಕೊರಂತೀರು ಪ್ರೈಸ್ ಕೊರ್ಪಂಡ ಟೈಮ್ ಎಂಕಲೆಗೆ ದಾತ ಪಂಡ ಎಂಕಲೆಗೆ ಐತ ಮಾಹಿತಿ ಲಜ್ಜಿ ಆಯ್ತಾ ವಿಷಯನೇ ಗೊತ್ತಿಜ್ಜಿ ಅಪ್ಪ ಅಕ್ಕಲೆಲ್ಲ ಪಾರ್ಟಿಗೆಲ್ಲ ಕೊರ್ಪಣೆ ಆಗಲ್ಲ ಮಲ್ಲ ಸಂಗತಿ ಅವು ಮುಕ್ಕಲೆ ಕೊರಂಡ ಎಂಕಲೆಗೆ ಅವಳ ಒಂಜನೆ ಮರಿ ಎದ್ದ ಅವಳು ಆ ಟೀಮು ವಿಜಯ್ ಗೇಮ್ಸ್ ಟೀಮ್ ಬರ್ಪಣ ಅಕ್ಕಲ್ದ ಇಂಚಲ ಪಂಡ ಎಂಕಲ ಒಂದು ಚಾಲೆಂಜ್ ಅದೇತು ಅಂತ ದಯಪಂಡ ಎಂಕಲೆಗೆ ಒಂಜಿ ಅವಕಾಶನ ಕೊರಲಿ ಅವಕಾಶನ ಕೊರ ನಿಕ್ಕಲು ಎಂಕಲೆ ಕಾಸು ಕೊರಚಿ ಚುರುಕಾದ ಕಾಸು ಕೊರಚಿ ಎಂಕಲೆಗೆ ನಿಕ್ಕಲ ಹಿಡಿದು ಎಂಕಲ ಪೂದಾರ್ ಪೊರ್ಲೊಂದು ಆನಂದ ಮಾತ್ರ ಕಾಸು ಕೊರಲೆ ಪಂಡದು ಎಂಕಲ ಒಂದು ಚಾಲೆಂಜದ ರೂಪಡೆ ಆ ಬೇಲೆಗೆ ಜೈದನ ಅಕ್ಕಲು ಆತು ಅನ್ನಕ್ಕೆ ಅಕ್ಕಲ ಒಂದು ಎಂಕಲೆಗೆ ಚಾನ್ಸ್ ಕೊರಿಯರು ಚಾನ್ಸ್ ಕೊರಿಯರು ಅಂದೆ ಐದು ಬಕ್ಕ ಇನ್ನು ಮಲ್ಪೋಡನ ಎಂಕಲ ಐಕ್ ತಕ್ಕದ ಕಾಸಿಜ್ಜಿ ಅಪ್ಪ ಐಕ್ ತಕ್ಕದ ಸಾಧಿ ಇಂಚ ನಾಡು ಬಣ್ಣಾಗ ಎನ್ನ ಬೊಡೆ ದಿನ ಒಂದು ಎಲ್ಲಿಯ ಬಂಗಾರ ಅವಂದು ಪೂರ ಎತ್ತೇನೆ ಐನು ಪೂರ ದಿಂಚಲ ಅಡೋದು ಇದು ಮಲ್ತದು ಪತ್ತದ ಆ ಬೇಲೆ ಶುರು ಮಲ್ತನಾಗ ಅವೇ ದಸರಾ ಟೈಮ್ ಎಂಕಲ್ ಮಲ್ತಿನ ಟ್ಯಾಬ್ಲೋಗು ಫಸ್ಟ್ ಪ್ರೈಸ್ ಬರ್ತೇನೆ ಅವು ಎಂಕಲು ಭೂ ಪ್ರದಕ್ಷಿಣೆ ಪನ್ಪಣ ಒಂಜಿ ಟ್ಯಾಬ್ಲೋ ಈಶ್ವರ ಪಾರ್ವತಿನ ಕುಲ್ಲಾದು ಐತ ಸುತ್ತಲ ಒಂಜಿ ಎಲಿತ ಮಿತ್ತಿ ಗಣಪತಿ ಕುಲ್ದು ತಿರ್ಗುಣ ಐತ ಪಿರವುಡು ಒಂಜಿ ಗೋಲದ ಮಿತ್ತಿ ವಿಷ್ಣು ಸುಬ್ರಹ್ಮಣ್ಯ ಕುಲ್ದು ತಿರ್ಗುಣ ಅವು ಒಂಜಿ ಅವಳು ಭಾರಿ ಪುಗಾರ್ತೆ ಬಂಡ ಎಂಕಲೆಗೆ ಅವಳು ಫಸ್ಟ್ ಪ್ರೈಸೇ ಬರ್ತೇನೆ ಎಂಕಲು ಫಸ್ಟ್ ಶುರು ಮಲ್ತಿನ ಬೇಲೆಗೆ ಎಂಕಲೆ ಫಸ್ಟ್ ಪ್ರೈಸ್ ಬರ್ತೇನೆ ಇಡೀ ಊರು ಎಂಕಲೆ ಪುಗಾರ್ತೆ ಅಂಡ ಅವಳು ಅಂಚೆ ಜನ ಮೆಚ್ಚಿಗೆ ಆದ ಆ ವರ್ಷಕ್ಕೆ ಎಂಗ್ಲೆ ದಸರಾಗ ಸೀಸನ್ ಮುಗಿಂಡು ಬಕ್ಕ ಬರ್ಪಣಿ ಬಕ್ಕದ ವರ್ಷ ಅಂದರೆ ಬಕ್ಕದ ವರ್ಷ ಬಂದಾಗ ಎಂಕಲೆಗೆ ಮೇನ್ ಸ್ಟಾರ್ಟ್ ಆಪಣಿ ಅಷ್ಟೇಮಿ ಪನ್ಪಣ ಅಷ್ಟೇಮಿ ದಪ್ಪ ಎಂಕಲ ಊರಡೆ ನಡಪಂಡು ತೊಕೊಡು ಅಪ್ಪ ತೊಕೊಡು ನಡಪಣಗೆ ಎಂಕಲ್ನ ತೊಕೊಡದ ವೆಲ್ಕಮ್ ಯೂತ್ ಪನ್ಪಣ ಒಂಜಿ ಟೀಮ್ ಉಂಡು ಅಕ್ಕಲು ಎಂಕಲೆಗೆ ಎತ್ತದ ಚಾನ್ಸ್ ಕೊರಿಯರು ಇದೇನು ತೂ ಈ ಬಕ್ಕ ಎಂಕಲೆ ಅಕ್ಕಲೆಲ್ಲ ಎತ್ತದು ನಿಕ್ಕಲು ಎಂಕಲ ಕ್ಲಬ್ಗೆ ಎಂಕಲ ಟ್ಯಾಬ್ಲ ಮಲ್ಪೋಡು ಪನ್ಪಣ ಒಂಜಿ ಅಕ್ಕಲು ಭರವಸೆ ಕೊರಿಯರು ಅಪ್ಪ ಆ ವರ್ಷ ಎಂಕಲು ವಸುದೇವ ಕೃಷ್ಣ ಪನ್ಪಣ ಒಂಚಿ ಟ್ಯಾಬ್ಲೋನು ಎಂಕಲ ನಿರ್ಮಾಣ ಮಲ್ತ ಆ ನಿರ್ಮಾಣ ಮಲ್ತಾನಗ ಅವಳು ಎಂಕಲಿಗೆ ಪುಗಾರ್ತದೆ ಮಿತ್ತು ಪುಗಾರ್ತೆ ಅಂಡು ಎಂಕಲಿಗೆ ಇಡೀ ಊರಡೆ ಒಂಜಿ ಪ್ರಶಂಸೆ ತಿಕ್ಕಂಡು ಅವಳು ಪಂಡ ಆ ಟೈಮ್ ಹೊಡೆ ಪಂಡ ಎಂಕಲಿಗೆ ಮಡಿಕೇರಿ ದಕ್ಕಲು ಬಕ್ಕ ಗೋಣಿಕೊಪ್ಪ ದಕ್ಕಲು ಹಿಡಿದು ಕೇರಳ ದಕ್ಕಲು ಪೂರ ಆ ಮಸೂಡಿಕೆ ತುಯರ ಬರಂತೀರಿ ಆ ತುಯರ ಬರ್ಮ ಟೈಮ್ ಅಕ್ಕಲ್ಲ ಇನ್ನು ತುಯ್ಯರು ಅವೇ ವರ್ಷ ಇಂಕ್ ಮೂಲು ತೊಕೊಟ್ಟು ಜನ ಮೆಚ್ಚಿಕೊಂಡು ಅವೇ ವರ್ಷ ಇಂಕಲು ಮೈಸೂರು ಮೂಲು ಮಡಿಕೇರಿ ಬೋದು ಬೇಲ ಮನ್ಪಣಂಚಿನ ಅವಕಾಶ ಎಂಕಲೆ ಕೊರಿಯರು ಅಪ್ಪಾಗ ಅವೇ ಒಂಜಿ ರೆಡ್ ಮಂಟಪದಕ್ಕಲು ಬತ್ತೆಂಡ ಬೇಲೆ ಮಲ್ಪನಂಚಿನ ಅವಕಾಶನ ಕೊರಿಯರು ಆ ಸುರುಕಿ ಎಂಕಲೆಗೆ ಒಂಜಿ ಮಲ್ಲ ಅವಕಾಶ ಐದು ಬಕ್ಕ ಬುಲೆದು ಬರ್ತದೆ ಎಂಕಲೆಗೆ ಲಾಸ್ಟಿಗೆ ಮೂಲು ಉಡುಪಿದ ಪರ್ಯಾಯ ಹಾಕೊಂಡು ಉಡುಪಿ ಪರ್ಯಾಯ ಎಂಕಲೆಗೆ ವರ್ಷಕ್ಕೆ ಎರಡು ವರ್ಷ ಹೊರ ಹಾಪಣಿ ಅಂಚೆ ಸುರುತ ಪರ್ಯಾಯಗೆ ಪೇಜಾವರ್ಧನ ಪರ್ಯಾಯಗೆ ಎಂಕ ಅವಕಾಶ ತಿಕ್ಕಂಡು ಐಟ್ಲ ಎಂಕ್ ಜನ ಮೆಚ್ಚುಗೆ ಅಂದರೆ ಐಟ್ಲ ಎಂಕ್ ಮಲ್ಲ ಅಪ್ಪೆನ ದಯ ತಿಕ್ಕದನು ಅಂಚೆ ನಾನು ಬತ್ತಿನೇ ಈ ಫೀಲ್ಡಿಗೆ ಇತ್ತೆ ನಂಗೆ ಟೆಕ್ನಾಲಜಿ ಮಾತ ದುಂಬರಿ ಒಂದುಂಡು ಮಾತಾಡ ತಿಕ್ಕೊಂಡು ಅಂಡ್ ಅಪ್ಪಗದ ಕಾಲಘಟ್ಟ ಎಂಚೆತ್ತನ ಅಂದೇನು ಪೂರ ರೆಡಿ ಮಾಡ್ತಾರೆ ಆ ಚಾಲೆಂಜ್ ಎಂಚೆತ್ತನಿರಿ ಅದೇ ಚಾಲೆಂಜ್ ಬಂದ ಇತ್ತೆ ಈ ಫೈಬರ್ ಅವಂದು ಪೂರ ವರ್ಕ್ ನಡಪುಂಡು ಅಪ್ಪ ಎಂಕಲಿಗೆ ಉಜ್ಜಿ ಅಪ್ಪ ಎಂಕಲಿಗೆ ಪೇಪರ್ ಪೇಸ್ಟಿಂಗ್ ಮಲ್ಪಣಿ ಒಂಜಿ ಮೂರ್ತಿ ಮಲ್ಪೋಡು ನಾವು ಬಂಗದ ಬೇಲೆ ಎಂಕಲಿಗೆ ಪೇಪರ್ನ ಬರ್ತದೆ ಐಕೆ ಪೇಸ್ಟಿಂಗ್ ಮಲ್ತದೆ ಐಟು ಒಂಜಿ ಮೂರ್ತಿ ಮಲ್ಪೋಡು ಅವು ಮಸ್ತ್ ಏನು ಒಂಜಿ ರೆಡ್ 3 ಜನ ಸೇರಿದೆ ನಾನು ರಾಜು ಮಕ್ಕೊಂಜಿ ಮೋಹನ್ ಪನ್ಪನೆ ಒಳ್ಳೆ 3 ಜನ ಸೇರಿದ ಆ ಟ್ಯಾಬ್ಲ ಮಲ್ತದ ಒಂಜಿ 4-5 ವರ್ಷ ಎಂಕಲ್ಲನೇ ಒಂಜಿ ಟೀಮು ಬೇಲ ಮಲ್ತದನು ಹಾಂ ಒಂಜಿ ಟ್ಯಾಬ್ಲ ಬಂಡಿ ಬಕ್ಕ ಅವು ತೂನಾಗ ನಂಗೆ ಕೊಂಚ ಕತೆ ಅಂದು ಆ ಕತೆ ನಿಕ್ಲು 10 ನಿಮಿಷ ಹತ್ರ 5 ನಿಮಿಷ ತೋಚ್ಪೋದು ಇಡೀ ಒಂಜಿ ದೇವರ ಹೆಂಚಿನ ಒಂಜಿ ಸ್ಟೋರಿ ಉಂಡ ಐನು ಪೂರೆಲ್ಲ ತೋಚ್ಪೋರು ಹೊರ ನಂಗೆ ಸಾಧ್ಯ ಆಪುಜಿ ಐನು ಶಾರ್ಟ್ ಮಲ್ತದೆ ಒಂಜಿ 10 ನಿಮಿಷದೊಲೆ ಎಂಕಲ ಐನು ಪೂರೆಲ್ಲ ತೋಚ್ಪೋಣ ಪ್ರಯತ್ನ ಮಲ್ಪ ಟ್ಯಾಬ್ಲೋಡ್ ಭಾರಿ ಬರ್ಲು ನಮ್ಮ ಅಷ್ಟಮಿ ಅವಾರ್ಡ್ ಅತನ ಚೌತಿ ಅವಾರ್ಡ್ ಅತನ ಮಾರನೇ ಮೀದ ಕೊಡ್ತಾಡ ಅವಾರ್ಡ್ ಎತ್ತೋ ಟ್ಯಾಬ್ಲೋ ಒಪ್ಕೊಂಡು ಒಂಜೊಂಜಿ ನಮೂನೆದ ಟ್ಯಾಬ್ಲೋ ಬಾಲಣ್ಣನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ಈತು ವರ್ಷಡ್ ಒಂಜಿ ಏತ್ ಟ್ಯಾಬ್ಲೋ ಬಂದು ಪೋರಿ ಯಾನು ಸಾಧಾರಣ ಒಂಜಿ 2-3 ಸಾವಿರ ಟ್ಯಾಬ್ಲೋ ಮಲ್ತದೆ ಈತು ವರ್ಷಡ್ ಎಂಗ್ಲಾಗ ಒಂಜಿ ವರ್ಷಡ್ ಇಂಚಿ ತಿಕ್ಕೊಂಡ ಒಂಜಿ ಕಮ್ಮಿಡು ಒಂಜಿ 7 ಎನ್ಮ ತಿಕ್ಕೊಂಡು ಆನ್ಲ ಇಂಕ್ ಹೈಯೆಸ್ಟ್ ತಿಕ್ಕೊಂತನು ಯಾನು ದಸರಾಗ ದಸ ಮಂಟಪಕ್ಕೆ ಎಂಕಲು ಒಂಜಿ 4 ಮಂಟಪಕ್ಕೆ ಮಲ್ತು ಅಂತ ಮಡಿಕೇರಿಗೆ ಐದು ಪಕ್ಕ ಊರದ ಕೆಳಗೆ ಒಂಜಿ ಸೇರಿದ ಒಂಜಿ 10-15 ಸೆಟ್ಟಿಂಗ್ ಮಲ್ತು ಅಂತ ವರ್ಷಡು ಕಲ್ಪನೆ ನಾನೇ ಎಂಕಲೇ ಕಲ್ಪನೆ ಏನು ಪಂಡ ಅಪ್ಪ ಎನ್ನ ಬೊಡೆದಿಲ್ಲ ಏನಲ್ಲ ಬಕ್ಕ ರಾಜು ಮನ್ಪನಾಡು ಎಂಕಲು 3 ಜನ ಕೊಲ್ದು
ಐನು ಕುಳ್ದು ಐನು ಡಿಸ್ಕಷನ್ ಸ್ಟಡಿ ಮಾಡ್ತದೆ ಎಂಕಲ್ ಜನಕ್ಕಲಿಗೆ ಪಸತ್ತು ನೇನು ಕೊರೋಡು ವರ್ಷ ಈ ವರ್ಷ ಮಾಡ್ತೀನ ಬಕ್ಕ ವರ್ಷ ಕಾಪುಜಿ ಆಕಲೆ ಹೊಸ ಐಡಿಯಾ ಕೊರೋಡು ನಾನು ಎಂಕಲ್ ಐನು ಕೊಲ್ದು ಒಂಜಿ ಮೂಜಿ 4 ತಿಂಗಳು ನಂಬಿ ಐನು ಕೊಲ್ದು ಐನು ಇಂಚೆ ಮಲ್ತಾನೆ ಆವು ಪನ್ಪನ ಒಂಜಿ ಉದ್ದೇಶ ಎಂಕಲ್ ಐಡಿಯಾ ಮಲ್ತು ಅಂತ ಆ ಐಡಿಯಾ ಎಂಕಲಿಗೆ ಅಪ್ಪೆ ಸಕ್ಸಸ್ ಮಲ್ತು ಕೊಡ್ತಿದ್ದಾರೆ ಈತನೆಟ್ಲ ಕುಡಂಜಿ ಸ್ಪೆಷಾಲಿಟಿ ಅತ್ತನಾಂಡ ಕುಡಂಜಿ ಕಮಲ್ ಪೊಡಿ ವಿಷಯನ ಬಾಲು ಆಡ್ಸ್ಪನ್ ಮಿನ ಚಿತ್ತನ ಪುದರ್ದಾದನು ತುಲ ಈತ್ ವರ್ಷದ ಪಯನಾಡು ಒಂಜಿ ವರ್ಷ ಮಂದಿನ ಟ್ಯಾಬ್ಲು ಕುಡಂಜಿ ವರ್ಷ ಆಪುಜಿ ಮಲ್ತಿಜಿ ಬೇತೇನೆ ಅವು ಇತ್ತದ ಟ್ರೆಂಟ್ ಹಂಚೇನಿ ಓ ಟೀಮ್ ದಾಕಲ್ಲ ಈ ವರ್ಷ ಮಲ್ತಿನೇನು ಈರು ಇತ್ತೆ ಬಿಡ್ಲಿ ಇತ್ತೆ ಎಂಗ್ಲ ಮಸೋಡ್ಕೆಗೆ ಪಾಡ್ನೇನು ದಸರಾ ಟೈಮಲ್ಲಿ ಪಾಡ್ರಿ ಅಪ್ಜಿ ದಸರಾ ಟೈಮಲ್ಲಿ ಎಂಗ್ಲು ಬೇತೇನೆ ಕಾನ್ಸೆಪ್ಟ್ ಕೊಡೋಕ್ಲಾಗಿ ಹಾಂ ಅಂಚನ ವಿಷಯ ಅವು ಎಂಕ್ಲೆ ಚಾಲೆಂಜ್ ಎಂಕ್ಲೆ ಬೇಲ ಮಲ್ಪಣಿಡ್ದಿಲ್ಲ ಐನು ಐಡಿಯಾ ಮಲ್ತದೆ ಐನು ಸಟ್ ಮಲ್ಪನ ಮಲ್ಲ ಬೇಲೆ ಚಾಲೆಂಜ್ ಅವು ಎಂಗ್ಲಿಗೆ ಕಾಸ್ತ ವಿಷಯ ಕಾಂಡ ಮಂತಿನ ಬೇಲೆ ನಂಕೋರ ಸ್ಯಾಟಿಸ್ಫೈಡ್ ಅವಳು ಅವೇ ಪಾತ್ರೊಂದು ಪುನಗನೆ ಬಾಲಣ್ಣನ ಟ್ಯಾಬ್ಲು ನಮ್ಮ ಖಾಲಿ ಕುಡ್ಲಡ ಮಾತ್ರ ತೂತಿನತ್ತು ಅವೇನು ಬಾಲಣ್ಣನ ಬಾಯ್ಡಕ್ಕೆ ಏನೊಂದು ಬರ್ಕ ಒಡೆ ಮಾತ ಮೇರನ ಟ್ಯಾಬ್ಲು ಪೋತನು ಬಂದು ಒಡೆ ಮಾತ ಪೋತಂಡು ನಮ್ಮ ಟ್ಯಾಬ್ಲು ಎಂಕ್ಲ ನಮ್ಮ ಟ್ಯಾಬ್ಲು ಐತೆ ಮುಲ್ಪಡ್ದು ಬೊಂಬಾಯಿ ಮುಟ್ಟ ಪೋತುಂಡು ಈ ಮೇಡ್ದಂಗ್ಲ ಕನ್ಯಾಕುಮಾರಿ ಮುಟ್ಟ ಪೋತುಂಡು ತಮಿಳ್ನಾಡು ಕನ್ಯಾಕುಮಾರಿ ಡಿಂಕಲ ಒಂಜಿ ಅವಳು ಪ್ರೋಗ್ರಾಮ್ ಸ್ಟೇಜ್ ಶೋ ಮಲ್ಪೇರೆ ಇತ್ತಂಡು ಅಂಚ ಅವಳು ಸೆಟಪ್ ಮಲ್ಪೇರೆ ಎಂಕ್ಲ ಮುಲ್ಪಡ್ದು ಒಂಜಿ 2 ಟ್ಯಾಬ್ಲು ಪೋತುಂಡು ಇದು ಪಕ್ಕ ಗೋಣಿಕೊಪ್ಪ ಚಿಕ್ಕಮಂಗ್ಳೂರು ಮಡಿಕೇರಿ ಗೋಣಿ ಮೂಲು ಕುಮಟ ಸಿರ್ಸಿ ಇಂಚಿನ ಪೂರ 5-6 ಬಾದ ಮುಟ್ಟ ಪಾತ ಓಕೆ ಇತ್ತೆ ನಂಗೆ ವಾಟ್ಸಪ್ ಸ್ಟೇಟಸ್ ಅವಡದು ನಾ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಅವಡು ಒಂಜೊಂದು ವಿಡಿಯೋ ಮಾತ್ರ ನಮಗೆ ಅಂಡ್ ಅಪ್ಪಗತ ಟೈಮ್ ಅವು ದಾಲ್ ಇಜ್ಜಂಡು ಅವು ಕಾಂಟ್ಯಾಕ್ಟ್ ಇಂಚ ಬಿಲ್ಡ್ ಅವನ್ ಇತ್ತು ನಪಗ ಒಂಜಿ ಎಂಕ್ಲೆಗಿನ ಟ್ಯಾಬ್ಲು ಕೂಡ ಅವು ಪೂರ ಅಕ್ಕಲು ಬರೋಂತೀರಿ ಅವೇ ಪಂಡ್ಯಾನ ಯಾಕಡೆ ಆ ಮಸೂಡಿಕೆ ಟೈಮ್ ಮಾಡು ಒಲ್ಪದ ಜನಕಲು ಇಂಚು ಬರೋಂತೀರಿ ಟ್ಯಾಬ್ಲು ತೀಯರಂದಿ ಅವು ತೊಕೊಡ್ದಕ್ಕೆ ಒಂಜಿ ಸ್ಪೆಷಲ್ ಇತ್ತಂడి ತೊಕೊಡ್ದ ಟ್ಯಾಬ್ಲು ಆಪಣ ಮಂಡ ಅವು ಇನಿಕಲ ಸ್ಪೆಷಲ್ ಒಲ್ಪ ಜನಕಲು ಬತ್ತ ಫಸ್ಟ್ ತೂಪುನಿ ತೊಕೊಡ್ದ ಟ್ಯಾಬ್ಲೋಡು ತೊಕೊಡ್ದ ಟ್ಯಾಬ್ಲೋಡು ಓ ಪೊರ್ಲ ಆತನ ಮಂಡ ಅವಲೊಂದು ಚಾಲೆಂಜ್ ಪೂರರಿಗಲ ಐನು ಬತ್ತದ ಎಂಕಲ್ನ ಕಾಂಟ್ಯಾಕ್ಟ್ ತೂದು ಅಲ್ಪದ ಕಾಂಟ್ಯಾಕ್ಟ್ ಇದೆ ತಂದು ಎಂಕಲ್ನ ಸಂಪರ್ಕ ಮಾಡ್ತದೆ 5 ಬಕ್ಕಾಗ್ಲು ಪಾತೇರು ಅಂತೀರಿ ಅಂಚದಿಕ್ಕೊಂತ ಫಸ್ಟ್ ಸ್ಟಾರ್ಟಿಂಗ್ ನಂಗೆ ಮಸೂಡಿಕೆ ಒಕ್ಕ ಚೌತಿ ಒಕ್ಕ ಮಾರನೆ ಆಡ ಇತ್ತೆ ಅಂಚತ್ತಿ ಇತ್ತೆ ಮೊಬೈಲ್ ಕಾಂಟ್ಯಾಕ್ಟ್ ಆತಂಡಿ ಮೊಬೈಲ್ ಅಕ್ಲ ಎಂಗ್ಲ ನಂಬರ್ ಸೇವ್ ಮಲ್ತಪ್ಪೇರಿ ಅಕ್ಲ ಡೈರೆಕ್ಟ್ ಅದು ಫೋನ್ ಮಲ್ಪೇರಿ ಅಂಚ ಯಾಪನ್ನಾಗ ಎಲ್ಲಿಯ ಜೋಗ್ಲಡ್ದು ಬರ್ತದ ಪ್ರಾಯದ ಅಕ್ಲು ಮುಟ್ಟಲ್ಲ ಟ್ಯಾಬ್ಲೋ ಉಂಡು ತೂಪನ್ ಮೆರವಣಿಗೆ ಅಂತಿ ಪೊರ್ಲು ದಿಂಜವನು ಟ್ಯಾಬ್ಲು ಕುಡಿ ನಂಗೆ ಭಾರಿ ಖುಷಿ ಒಂದು ಕೇವಲ ಬಾಲನ್ನ ಮಾತ್ರ ಖುಷಿ ಆಯ್ತು ಇಡೀ ನಮ್ಮ ಮಂಗಳೂರು ಜಿಲ್ಲೆಗೂ ಖುಷಿ ಹೌದಾದ ಬನ್ನಾಗ ಮೈಸೂರದ ದಸರಾಡು ಭಾರಿ ಮಲ್ಲ ಒಂಜಿ ಮಾನಾದಿಗೆ ತಿಕ್ಕನ್ಗೆರೆಗೆ ಅವು ರಾಮಣ್ಣ ನೈಕೇರ್ ಪನ್ಪನ ಒಂಜಿ ಆಫೀಸರ್ ಇತ್ತೇರು ಆರೇಳ್ದು ಎಂಕ ಕಾಲ್ ಬತ್ತಾನ ಒಂಜಿ ಜನ ಕಡಪುರಿಯರು ಏನನ್ನು ಬರೋಡು ಮಂಡ್ಯಾರು ಅಂಚೆ ಎಂಕಲು ಆಫೀಸಿಗೆ ಪೋಯ ಆಫೀಸಿಗೆ ಹೋದ ಪಾತ್ಯಾರ ನಂಗೆ ಎಂಕ ದಾದಕ್ಕೆಂದು ಗೊತ್ತಿದ್ದಾನೆ ಅಪ್ಪಾರು ಪಂಡ್ಯರು ಎಂಕಲಿಗೆ ದಸರಾದ ಮೈಸೂರು ದಸರಾಗೆ ಇರ್ನ ಎಂಗ್ಲ ಜಿಲ್ಲೆದೆಲ್ಲ ಕಡೆ ದಕ್ಷಿಣ ಕನ್ನಡ ಜಿಲ್ಲೆದೆಲ್ಲ ಕಡೆ ಎಂಗ್ಲ ಟ್ಯಾಬ್ಲು ಮಾಡ್ತಂದಲ್ಲ ಐಕಿ ಈ ಸರಿ ಬೇಲೆ ಮಲ್ತುಕೊಂಡು ಮಂಡ್ಯಾರು ಎಂಕಾಯ್ತ ಮಾಹಿತಿ ಇಜ್ಜಂಡು ಎಂಕಲು ಲೋಕಲದ ಮೂಲ ಮಾತ್ರ ಮಲ್ತು ಅಂತ ಎಂಕಲಿಗೆ ಅಲ್ಪಬೋದು ಅವು ಮಲ್ಲ ಪುಗಡ್ತದ ಜಾಗೆ ಮೈಸೂರು ದಸರಾ ಪಂಡ ಆಯ್ತ 5 days ದಾಲಜ್ಜಂಡು ಅಪ್ಪ ಆರು ಪಂಡ್ಯರು ಇಂಕಲಿಗೆ ಎಂಗ್ಲು ಚಾನ್ಸ್ ಕೊರ್ಪ ಅಪ್ಪ ಮಲ್ಪುಗ ಮಂಡ್ಪನ ಧೈರ್ಯ ಕೊರ್ನಾಗ ಏನು ಪಂಡೆ ಮಲ್ಪುಗ ಮಂಡ ಏನು ವಯಸ್ಸದಾನಾಗ ಅವಳು ಎಂಕಲಿಗೆ ಒಂದು ಪೂರ ಜಾತಿನಕಲ್ನ ಮದುವೆ ಮಂಟಪ ಮನ್ಪನ ಒಂಜಿನ ಕಾನ್ಸೆಪ್ಟ್ ಬರ್ತದೆ ಪೂರ ಜಾತಿಲ್ಲ ಇತ ಹಿಂದುಲೆ ನೋಡು ಕ್ರಿಶ್ಚಿಯನ್ ದಾಕಲ ನೋಡು ಮುಸ್ಲಿಂ ದಾಕಲ ನೋಡು ಅಕ್ಕಲ ಮದಿಮೆದ ವಾರ ರೀತಿಯ ಕಾನ್ಸೆಪ್ಟ್ ಪೋಪುಂಡು ಐದು ಎಂಕಲಿಗೆ 3 ಜಾತಿದ ಅಂದೇನಲ್ಲ ಎಂಕಲ್ ಮದಿಮೆದ ಕಾನ್ಸೆಪ್ಟ್ ತೋಚ್ಬೋದು ಅವು ಪೂರದಗಳು ಅವು ಒಂದೇ ಚಾಲೆಂಜ್ ಕೊರಿಯರು ಪೂರ ಜಿಲ್ಲೆ ದಾಕಲೆಲ್ಲ ಒಂದೇ ಚಾಲೆಂಜ್ ಕೊರಿಯರು ಅವೇ ಒಂದೇ ಕಾನ್ಸೆಪ್ಟ್ ಮಲ್ಪಾರೆ ಅವು ಮಲ್ಲ ವಿಷಯ ಇದನ್ನ ವರ್ಷ ಅಲ್ಲ ಪ್ರತಿ ವರ್ಷ ಅಲ್ಲ ಬೇತೆ ಕಾನ್ಸೆಪ್ಟ್ ಕೊಡಂತೀರಿ ಆ ವರ್ಷದಾದ ಮಂಡ ಆ ವರ್ಷ ಪೂರೆಲ್ಲ ಒಂದೇ ಕಾನ್ಸೆಪ್ಟ್ ಮಲ್ಪಡು ಮಂಡುನ ಅವು ಎಂಕಲಿಗೆ ಭಾರಿ ಮಂಡೆ ಆಲಾಪನ ವೇಳೆನಿ ಅಪ್ಪಗೆ ಎಂಕಲ್ ಐಕ್ಯದಕ್ಕದ ನಮ್ಮ ಹಿಂದುಲಿನ ಸಂಸ್ಕೃತಿ ಲೆಕ್ಕ ಮದುವೆ ಇಂಚಾಪುಂಡು ಬಟ್ರೆ ಇರ್ತದೆ ಬ್ಯಾಂಡ್ ವಾದಿರ್ತದೆ ಅಂಚ ಪೂರ ಸೆಟ್ ಮಾಡ್ತದೆ ಎಂಕಲ್ ಮಲ್ತ ಅಂಚನೆ ಕ್ರಿಶ್ಚಿಯನ್ ದಾಕಲ ಇಟ್ಲ ಆದ್ರ ಫಾದರ್ ಇರ್ತದೆ ಅವಳು ಚರ್ಚ್ ಎದುರು ಆಕಲ್ ಮಲ್ಪ ಆಕಲ ಬ್ಯಾಂಡ್ದ ಬೊಟ್ಟಿನ ಪೂರ ಅವು ಮಲ್ತ ಇದು ಪಕ್ಕ ಮುಸ್ಲಿಮ್ಸ್ ಅಕ್ಕಲ್ನ ಮದಿಮೆದ ಇಂಕ ವಿಷಯನೇ ಗೊತ್ತಿಜ್ಜಂಡಿ ಅಕ್ಕಲ್ನ ಮದಿಮೆಲ್ಲ ಎಂಕಲ್ ಅಕ್ಕಲ್ನ ಮದಿಮೆ ಆಪನ
ಇನ್ನೇನು ಮಲ್ತದ ದಪ್ಪು ಬೊಟ್ಟನ ಐನು ಪೂರ ಮಲ್ತದ ಎಂಕ್ಲು ಆ ಮದುವೆ ಕಾನ್ಸೆಪ್ಟ್ಲ ಮಲ್ತದ ಎಂಕ್ಲಿಗೆ 1 ವರ್ಷ ಅವಕಾಶ ಕೊರಿಯರು ಆ 1 ವರ್ಷ ಎಂಕ್ಲಿಗೆ ಆ ಫಸ್ಟದ ವರ್ಷ ಮಲ್ತಿನೇಟ ಎಂಕ್ಲಿಗೆ ಸುರುತ್ತ ಪ್ರೈಸ್ ಸಿಕ್ಕಂಡವಳು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ 7 ವರ್ಷ ದುಂಬು ಪ್ರೈಸ್ ಸಿಕ್ಕದಿನಿ 8 ವರ್ಷ ಮುಟ್ಟ ಪ್ರೈಸ್ ಸಿಕ್ಕದಿಜಿ ಅವೇ ವರ್ಷ ಎಂಕ್ಲಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಆ ಪ್ರೈಸ್ ಸಿಕ್ಕದು ಫಸ್ಟ್ ಪ್ರೈಸ್ ಐದು ಬಕ್ಕದ ವರ್ಷ ಎಂಕ್ಲಿಗೆ ಅವು ಚಾನ್ಸ್ ಬತ್ತಿಜಿ ಅವು ದಾದ ಕಾರಣ ಅಂತ ಗೊತ್ತಿಜಿ ಐದು ಬಕ್ಕ ಈತನೇಟ್ಲ ದಕ್ಷಿಣ ಕನ್ನಡಗೆ ಈತನೇಟ ಪ್ರೈಸ್ ಬೈಜಿ ಟ್ಯಾಬ್ಲ പോകുന്നുണ്ട് മലത്തൊന്നുള്ളേര് പൂര മലത്തൊന്നുള്ളേര് ദക്ഷിണ കന്നഡ ഈತನೇಟ ಪ್ರೈಸ್ ಬೈಜಿ ಅವೇ 1 ವರ್ಷ ಎಂಕ್ಲೆ ಪ್ರೈಸ್ ಬೈದೇನೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಕುಡಿ ನಂಗೆ ಬಾರಿ ಪೆರ್ಮನೆಂಟ್ ಬಾರಿ ಖುಷಿ ದಯಪನ್ನಾಗ ಬೇರೆ ಬೇರೆ ಕ್ಷೇತ್ರ ನಮ್ಮ ಮುಂಜಾತ ಪ್ರಶಸ್ತಿ ಮಾತ ಕಾಸು ಕೊಡ್ದೈತೆ ಅನ್ನೋಕ್ಲು ಉಳ್ಳೇರು ಈ ಕಾಲಘಟ್ಟ ಅಣ್ಣ ಬಾಲನ್ನ ಬೇಲೆ ಅಂತದ್ದು ಆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದೇನೆ ಬಾರಿ ಖುಷಿ ವಿಷಯ ಅಂದೆ 2011ನೇ ವಿಷಯಗಳು 2011ನೇ ವಿಷಯಗಳು ಎಂಕ್ ರಾಜ್ಯೋತ್ಸವ ಪ್ರಶಸ್ತಿದ ಗೌರವ ಮಾನದಿಗೆ ಆತಂದು ಏತ್ ಖುಷಿ ಅಂడి ಇತ್ತು ವರ್ಷ ಮಂದಿನ ಪ್ರಯತ್ನ ಕಂದು ಅವು ಎನ್ನ ಆತ್ಮೀಯರುಳ್ಳೇರು ಎನ್ನನು ಎಂಕಲು ಒಂಜಿ ಎಂಕಲು ಟ್ಯಾಬ್ಲ ಮಲ್ಪ ಬರುತ್ತೆ ಎಂಕಲು ಪ್ರಚಾರನ ಬಾಯ್ಕದನಕ್ಲತ್ತಿ ಎಂಕಲು ಪ್ರಚಾರ ಕೊರಡ್ನಂದ ನಿಕಲಂಚಿನ ಮಾಧ್ಯಮದಕ್ಕೆಲ್ಲ ಎಂಕಲಿಗೆ ಬೆರಿಸ ಅಂಚದ ಪುನ ಏನನು ಯಾನು ಮರಪಂದಿನಂಚಿನ ಒಂಜಿ ವ್ಯಕ್ತಿ ಉಳ್ಳೇರಿ ಜಯಂತ ಉಳ್ಳಾಲ ಪಂಡದಿ ಹೊಸ ಕುರಲ್ ನಮ್ಮ ಕುಡ್ಲಾಡಿ ಚಾನಲ್ ಬೇಲಾನ್ ಪಂಡಿನ ಜಯಂತ ಉಳ್ಳಾಲ ಬೊಕ್ಕ ಸತೀಶ್ ಶೀರ ಪಂಡದಿ ಅಕ್ಕಲು 2 ಜನ ಎಂಕ್ ಜಿಲ್ಲೋತ್ಸವ ಪ್ರಶಸ್ತಿಗೆ ಬೋಡದು ಪ್ರಯತ್ನ ಮಾಡ್ತದೆ ಎಂಕ್ ವಿಷಯನೇ ಗೊತ್ತಿಜ್ಜಂಡಿ ಹಾಂ ಅಕ್ಕಲ್ನ ಮುತ್ವಾಲಿಗಡೆ ಎಂಕ್ ಆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಕ್ಕದನಿ ಓಕೆ ಎಂಕ್ ಅವಳು ಡಿಕ್ಲೇರ್ಡ್ ಆನಾಗನೇ ಎಂಕ್ ಗೊತ್ತು ಅಯ್ಯೋ ಐತ ಖುಷಿ ಅವು ಇರೇ ಮಾತ್ರ ಗೊತ್ತು ದೆತ್ತೊನ್ನ ಖುಷಿ ಇನ್ನು ಕೈಟುಪ್ಪು ನಂಚಿತ್ತಿನ ಪುಸ್ತಕ ಒಂದು ಸಾಮಾನ್ಯದ ಪುಸ್ತಕತ್ತೆ ಲಲಿತ ಕಲಾ ನಿಕಾಯ ಕನ್ನಡ ವಿಶ್ವವಿದ್ಯಾಲಯ ಹಂಪಿದ ಪ್ರಕಟಣೆ ನಂಚಿತ್ತಿನ ಪುಸ್ತಕ ಈ ಪುಸ್ತಕ ನಾವು ಬೇತೆ ವಿಷಯ ತಗೊಂಡು ಪಾಂಡ ಅಭಿವ್ಯಕ್ತ ಸ್ತಬ್ಧ ಚಿತ್ರನ ಕಲಾವಿದ ಬಾಲಕೃಷ್ಣ ಉಳ್ಳಾಲ ಮೆರ್ನ ಬಗ್ಗೆ ಬರಿತ ನಿಂಚಿತ್ತಿನ ಪುಸ್ತಕ ಈ ಪುಸ್ತಕದ ಬಗ್ಗೆ ದಾದ ಬಂದ್ಪರನೇರೆ ಪುಸ್ತಕದ ಎಂಕ್ಲಿಗೆ ಯೂನಿವರ್ಸಿಟಿ ಹಿಡ್ದು ಎಂಕ್ಲಿಗೆ ಜನ ಕಡಪುರಿಯರಿ ಕೋನಾಜ್ ಯೂನಿವರ್ಸಿಟಿ ಹಿಡ್ದು ಎಂಕ್ಲಿಗೆ ಜನ ಬತ್ತೇನೆ ಜನ ಬತ್ತಾನಂಗೆ ಎಂಕ್ ಆಯ್ತಾ ಇರ್ನ ಜೀವನ ಚರಿತ್ರೆ ಅಂಚನೆ ಇರ್ ಮಲ್ಪನ ಟ್ಯಾಬ್ಲೋದ ವಿಷಯ ಎಂಕ್ ಮಾಹಿತಿ ಕೊರಡು ಬಂಡೆ ಅಪ್ಪ ಏನು ದಾಯಗನಿಕೆ ಎಣ್ಣೆಗೆ ಅವರಿಗೆ ಒಂಜಿ ಬುಕ್ಕು ಎಂಕ್ ಮಲ್ಪ ಎಂಕಲ್ನ ದೇಡ್ದು ಬಂಡೇರು ಅಪ್ಪಾಗ ಎಂಕೈತ ವಿಷಯನೇ ತೆರಿಯಂದು ಏನು ಅಕ್ಕಳಿಗೆ ಆವು ಬಂಡದು ಮಲ್ಪಗ ಬಂಡದು ಪಂಡದನಕ್ಕೆ ಅಕ್ಕಳು ಏನನ್ನ ಐಡ್ಬೇಕ ಏನು ಪಂಡ್ತೀನಿ ಮಾತ್ರ ಐಡ್ಬೇಕು ಏನನ್ನು ಬೇರೆ ಬಿಡ್ತಿದ್ದೀರ ಅಕ್ಕಲಿ ಒಂಜಿ 4-5 ಸಲ ಬಣ್ಣಗಳು ಹಾಕ್ಲಿಕ್ಕೆ ಏನು ತಿಕ್ಕೀಜಿ ತಿಕ್ಕಂದ ಪುನಃ ಲಾಸ್ಟಿಗೆ ಎಂಕೆ ಬೇಜಾರಂಡಿ ಏನು ಲಾಸ್ಟ್ ಎಪ್ಪಡದು ಅಕ್ಕಳಿಗೆ ಏನು ಪೂರ ಮಾಹಿತಿ ಕೊರಿ ಎಂಚೆ ವಿಷಯ ಅಂತ ಬಂದು ಮಾಹಿತಿ ಕೊರಿಬೇಕ ಅಕ್ಕಳು ಹೆಂಗೆ ಬುಕ್ ಮಲ್ಪೇರ್ನಲ್ಲಿ ಗೊತ್ತಿದ್ದಾನೆ ಐಡ್ಬೇಕು ಅಕ್ಕಳು ಬುಕ್ ಮಲ್ತದೆ ಏನೋ ಕೈಟ್ ಕೊರ್ನಾಗನೇ ಹೆಂಗೆ ಗೊತ್ತು ಅಯ್ಯೋ ಒಂದು ಭಾರಿ ಮಲ್ಲ ಬುಕ್ ಪುಗಾರ್ದ ಬುಕ್ ಅಯ್ಯೋ ಕುಡಂಜಿ ನಬನ ಯಾನ್ ಎಕಡೆ ಪಂದಿತ್ತೆ ಇತ್ತೆದ ಕಾಲದ ನಂಗೆ ಯೂಟ್ಯೂಬ್ ಸರ್ಚ್ ಮಂತಂದ್ರೆ ಒವೇ ಆ ವೀಡಿಯೋಸ್ ತಿಕ್ಕೊಂಡು ಅತನ ಫೋಟೋಸ್ ತಿಕ್ಕೊಂಡು ಆಂಡ ಅಪ್ಪಗ ಒಂಜಿ ಏರಾಂಡ್ಲ ಒಂಜಿ ಕ್ಲೈಂಟ್ ಬತ್ತನ ಆಂಡ ಈ ವರ್ಷದ ಟ್ಯಾಬ್ಲ್ ಇಂಚ ಒಂದು ಪಂಡ ಖಾಲಿ ಬಾಯಿ ಪತ್ತೆರಡು ಪಂಡ್ರೆ ಆವಂದಿ ಚೆನ್ನಾಗಿ ಇಂಚಿ ಚಿತ್ರವರ ಮಂತ ತೋರಿಸ್ಪ ನಂದು ಐನಕ್ಕಲಿಗೆ ಎಂಕಲಿಗೆ ವಿವರಣೆ ಇಂಚ ಮಲ್ಪೋಡು ಎಂಕಲಿಂಜಿ ಟ್ಯಾಬ್ಲೋಡು ಇಂಚಿನ ಶಬ್ದ ಚಿತ್ರ ಮಲ್ಪ ಪಂಡ ಅಕ್ಕಲಿಗೆ ಅರ್ಥ ಆಪುಜಿ ಅಪ್ಪ ಅಕ್ಕಲು ಎಂಕಲಿಗೆ ಆಂಡ ಐತ ಮಾಹಿತಿ ಒಪ್ಪುಂಡು ಎಂಕಲಿಗೆ ಐತ ಐಡಿಯಾಸ್ ಒಪ್ಪುಂಡು ಅಪ್ಪ ಅಕ್ಕಲಿಗೆ ಐನು ಅಕ್ಕಲಿಗೆ ಅಕ್ಕಲ ಮಂಡೆಗೆ ಪೋಡ್ನಂಡ ಎಂಕಲೊಂಜಿ ಡ್ರಾಯಿಂಗಿನ ಮುಖೇನ ಅಕ್ಕಲಿಗೆ ಮಲ್ತದು ಐನು ಪಾಟ್ ತೋಚಿ ಬಂದ ಮಾತ್ರ ಅಕ್ಕಲಿಗೆ ಗೊತ್ತಾಪುನಿ ಅಂಚೆ ಎಂಕಲ ಫಸ್ಟಿಗೆ ಆ ಡ್ರಾಯಿಂಗದ ಮುಖೇನ ಐನು ಮಲ್ತದು ಅಕ್ಕಲಿಗೆ ಮನವರಿಕೆ ಮಲ್ತೊಂತೀನಿ ತೋಚ್ಪಾದ ಓಕೆ ಒಂದು ಆಯ್ತಾ ಅವು ಕಲ್ಪನಾ ಪಿಕ್ಚರ್ದ ಒಂಜಿ ಟ್ಯಾಬ್ಲೋದ ವಿಷಯ ಕಲ್ಪನಾ ಪಿಕ್ಚರ್ ಬರ್ತಾನೆ ಅವು ಒಂಜಿ ಟ್ರೆಂಡ್ ಇತ್ತಾನೆ ಕಲ್ಪನಾ ಪಿಕ್ಚರ್ ಟ್ರೆಂಡಿಂಗ್ ವಿಷಯ ಮಲ್ಪ ನಾಟ್ ಓನ್ಲಿ ದೇವೇರ್ನಾಥ್ ಇತ್ತೆ ಪಂಡ ಇತ್ತೆ ದೇವೇರ್ನಾಥ್ ಬೋರ್ಡ್ ಒಂದು ಇಜ್ಜಿ ಇತ್ತೆ ನಿಕ್ಕಲಿಗೆ ಜನರ ಒಟ್ಟಾರೆ ಸ್ಪೆಷಲ್ ಆವಡ ಅಕ್ಲಿಗೆ ಇತ್ತೆ ಒಂಜಿ ಪಿಕ್ಚರ್ದ ಇತ್ತೆ ಬಾಹುಬಲಿ ಪಿಕ್ಚರ್ದ ಅಂಚನೆ ಬೇತೆ ಪಿಕ್ಚರ್ದ ಒಂಜಿ ಸಂಭಾಷಣೆ ಇರ್ತದೆ ಇತ್ತ ಜನಕ್ಕಲಿಗೆ ಆಕರ್ಷಣೆ ಮಲ್ಪನ ಅಂಚನೆ ಟ್ಯಾಬ್ಲ್ ಆವಡು ಇತ್ತದ ಇಂದೇನು ದೇವೇರ್ನ ಪೂರ ಅಂದೇನಕ್ಕೆ ಕೇನೊಂಚಿನ ಕೆಲವು ಟೀಮ್ ದಕ್ಲಿಗೆ ಪೂಜಾರಿ ಅಕ್ಕಲಿಗೆ ಟ್ರೆಂಡ್ ಬೋರ್ಡ್ ಇತ್ತದ ಟ್ರೆಂಡ್ಗೆ ಇಂಚ ಪಂಡ ಇತ್ತೆ ಇಂಚಿನ ನೀವು ಜನರೇಷನ್ ನಡ್ಕೊಂಡು ಐದು ಅಕ್ಕಲಿಗೆ ತೋರಿಸ್ಬೋದು ಹೌದಾ ನೀವು ಟ್ಯಾಬ್ಲು ರೆಡಿ ಮಾಡ್ಬೇರೆ ನಂಗೆ ಕೊಂಚ 2 ತಿಂಗಳದ ಒಂಜಿ ಬಂಗ ಐತ ಒಟ್ಟಿಗೆ ರೆಡಿ ಆಗ್ಬೇಕು ಒಂಜಿ ಮೆರವಣಿಗೆ ಹೋದವು ಬರ್ಪನಾಡು ಮುಟ್ಟ ಒಂಜಿ ರಿಸ್ಕ್ ಅವು ಎಂಕಲಿಗೆ ಮುಲ್ಪಾರ್ದು ಟ್ಯಾಬ್ಲನ್ ಎಂಕಲಿಗೆ ಗಾಡಿ ಗಾಡಿಗೆ ಕುಲ್ಲದು ಐನು ಎಂಕಲು ಪೋದು ಅವಳು ಫಂಕ್ಷನ್ ಅದು ರಿಟರ್ನ್ ಎಂಕಲ್ನ ಈ ಜಾಗೆಗೆ ಬನ್ನೇಟ ಎಂಕಲಿಗೆ ಟೆನ್ಷನ್
ದಾಯಪಂಡ ಅವಳು ಒಲ್ಲ ಫೋಲ್ಟ್ ಅಂದಂಡ ಐಕ್ ಎಂಕ್ಲೆ ಪೋಡಿಗೆ ಮಸ್ತ್ ಪೋಡಿಗೆ ಅವಳು ಒಂಜಿ ಹೆಚ್ಚು ಕಮ್ಮಿ ಅನ್ನಲಾಗಿ ಪಾರ್ಟಿ ಅಪಾಗ ಹೋಗಿ ನೆರೊಂದು ಪೇರು ಪಾರ್ಟಿ ಪಾತೆರೊಂದು ಪೇರು ಅಂಚಿನ ಏತೋ ಆತಂಡು ಆಂಡ ದೇವರ ದಯಟ್ಟು ಎಂಕ್ಲೆಗೆ ಅಂಚಿನ ಮಲ್ಲ ರಿಸ್ಕ್ ಆತಿಜಿ ಆಲ ಇಂಥ ಪೂರ್ತಿ ಜವಾಬ್ದಾರಿ ಎಂಕ್ಲಿಗೆ ಮುಲ್ಪಡ್ದು ಪೋದು ರಿಟರ್ನ್ ಬನ್ನೆಟ್ಲೆ ಎಂಕ್ದ ಐತ ಪೂರ್ತಿ ಜವಾಬ್ದಾರಿ ಎಂಕ್ಲು ದೇತ ನೋಡು ಮತ್ತೆ ಕೆಲವು ಕಡೆ ಗಲಾಟೆ ಆಪಿನ ನಮ್ಮ ಒಂದು ಅದೇ ಪನ್ನಾಗ ಇವನು ಎಂಕಲ್ನ ಊರುಡಾದುಪ್ಪು ಅತ್ತ ನಾನು ಬೇತೆ ಬೇತೆ ಊರುಡಾದುಪ್ಪು ಒಂಜಿ ಟ್ಯಾಬ್ಲೆ ಉಂತುನು ಬಂದಾಂಡ ಅವು ಬೇರೆ ಆರ್ಗನೈಸ್ ಮಂದಿರು ಆಯ್ ಬರ್ತದೆ ಎಂಜಿನ ಟ್ಯಾಬ್ಲೆ ನೆರ್ತಿನಲ್ಲಪ್ಪ ಅವು ಪಂಡ ಆ ಟೈಮುಡು ಒಂಜಿ ಟೀಮ್ ದಕ್ಕಲು ಪೂರ ಊರು ದಕ್ಕಲ ಟೀಮ್ದ ಜವನಿಯರು ಪೂರ ಒಟ್ಟಿಗೆ ಒಪ್ಪೇರಿ ಅವು ಆ ಸಂದರ್ಭಡು ಆ ಊರು ದಕ್ಕಲೆ ಬೇತೆ ಬೇತೆ ಆಪೇರಿ ಒಂಜಿ ಟೀಮ್ ಪಂಡ ಅಕ್ಕಲೆ ಒಂಜಿ ಜೋಸು ಅಕ್ಕಲ ಟೀಮು ಎಂಕಲ ಪೊರ್ಲಾಡು ಬಾಕಿ ಟೈಮ್ ಅಕ್ಕಲ ಪೂರ ಒಂಜಿ ಜವನಿಯರು ಆ ಟೈಮ್ ಅಕ್ಕಲೆ ಒಂಜಿ ಎಂಕಲ ಟೀಮ್ ಪಂಡ್ಪುಂಡು ಒಂಜಿ ಉಮೇದು ಉಪ್ಪುಂಡು ಅಪ್ಪ ಒಲ್ಲ ಹೆಚ್ಚು ಕಮ್ಮಿ ಒಂಜಿ ಚೂರು ಫಾಲ್ಟ್ ಅನ್ನದಂಡ ಅವು ಪನ್ಪುನ ಪಡ್ಚಿ ಅವು ಪೆಟ್ಟುಗಳ ಆಪುಂಡು ಪೆಟ್ಟು ಆಪುನ ಸಂದರ್ಭದಲ್ಲಿ ಉಪ್ಪುಂಡು ಮತ್ತೆ ಅವು ಮಸ್ತ್ ರಿಸ್ಕ್ ಎಂಕಲ ಆತು ಜವಾಬ್ದಾರಿ ತೊಂಡು ಬಂಡ ಎಂಕಲೆಗೆ ಆತು ಎಂಕಲೆಗೆ 100% ಐತ ಮಿತ್ತು ಎಂಕಲ್ ಡಿಪೆಂಡ್ ಅದು ಪೋಡು ಒಂಜಿ ಟ್ಯಾಬ್ಲೆಟ್ ಮಿತ್ತು ಎಂಕಲವು ಆ ಶ್ರಮಣ ಎಂಕಲೆ ಪಂಡದು ಪಣಿಯರ ಆಪುಜಿ ಆಯ್ತಾ ಏತು ಜವಾಬ್ದಾರಿ ಬಂಡ ಅವು ಎಂಕಲೆಗೆ ತೆರಿವು ಆಯ್ತಾ ಕಷ್ಟ ನಮ್ಮ ತುಳುನಾಡದ ಜನಕ್ಕೆ ಪಂಡ ಒಂಚೂರು ಅರ್ಥ ಹಾಕೊಂಡು ಬಂದು ಏತು ಲಾಗಿನಲ್ಲ ಅಂಚು ಮಾತ ಪಂಡ ಎಂಚೊಪ್ಪುಂಡ ಕನ್ನ ಬಿಹೇವಿಯರ್ ಮಾತ ಅತ್ತೆ ನಮ್ಮ ಊರ್ದಕ್ಕಲೆಕನ್ನ ನಮ್ಮ ಪರಿಚಯ ಉಪ್ಪುಂಡು ನಮ್ಮನ್ನು ತೂದು ಪಾತೆರ್ದು ನಮ್ಮನ್ನು ಪೊಲಬುಪ್ಪುಂಡು ಅಕ್ಲೆಗೆ ಇತ್ತೆ ಬೇತೆ ಬೇತೆ ಊರಾಗ ಮಡಿಕೇರಿಗೆ ಗೋಣಿಕೊಪ್ಪ ಅಂಚೆ ಎಂಕಲು ಕುಮಟ ಸಿರ್ಸಿ ಬೊಕ್ಕ ಬಾಗಲಕೋಟೆ ಅಂಚಿ ಪೂರ ಪೋಪುಂಡ ಅಕ್ಕಲೆಗೆ ನಮ್ಮ ಪರಿಚಯ ಪೂಜಿ ಇತ್ತೆ ಯಾನು ಓಡೆಲ್ಲ ಪೋಪುಜಿ ಇತ್ತೆ ನನ್ನ ಮಗನ ಜವಾಬ್ದಾರಿ ಏನು ಪೂರ ತಿಕ್ಕಟ್ಲ ಕಡಪೋರ್ನಿ ಅಪ್ಪ ನಮ್ಮ ಅಕ್ಕಲಿಗೆ ಪರಿಚಯ ಪೂಜಿ ನಮ್ಮ ಖಾಲಿ ಫೋನ್ ಮಾತ್ರ ಅಕ್ಕಲ ಪಾತಿರ್ದಪ್ಪ ಅಪ್ಪ ಅವಳು ಅಕ್ಕಲು ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅಂದಲ್ಲ ಅವಳು ನಮ್ಮ ಪೋಯಿನ ಜವನರಿಗೆ ಹಾಕೊಂಡಂಚಿನ ಪರಿಸ್ಥಿತಿಯಲ್ಲಿ ಬರ್ಕೊಂಡು ಅಪ್ಪ ಆಯಿನ ಪೂರ ನಿಭಾಯಿಸಿದು ಎಂಕಲ ಆತು ಜಾಗ್ರತೆ ಬೇಲೆ ಮಂತ್ರ ಮಾತ್ರ ಎಂಕಲಾಗಿ ಸಾಧ್ಯ ಅವೇ ಏತ್ ಖುಷಿ ತಿಕ್ಕೊಂಡು ಆತೆ ರಿಸ್ಕ್ ಉಂಡು ಆತ ಟ್ಯಾಬ್ಲ ಪಂಡ ಇರಗಿ ಈತೆ ಒಂಜಿ ಸಂಘ ಸಂಸ್ಥೆದಾಗಲಿಗಲ್ಲ ಒಂಜಿ ಟ್ಯಾಬ್ಲ ಪಂಡ್ಪುಣ ಅವು ಐತಾತ್ ಮಲ್ಲ ಬೇಲೆ ಓಲಜ್ಜಿ ಐತೆ ರಿಸ್ಕ್ ಮಲ್ಲ ರಿಸ್ಕ್ ಓಲ್ಲ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಅಂದಲ್ಲ ಅವು ಇಡೀ ಅಕ್ಕಲ ಟೀಮಿಗೆ ಒಂಜಿ ಆಲ್ಪದಾರು ಬರ್ಕೊಂಡು ಬೊಕ್ಕ ಒಂಜಿ ಉಂತುಂದಲ್ಲ ಅವು ಮಲ್ಲ ರಿಸ್ಕ್ದ ಬೇಲೆ ಐಕೆ ಎಂಕಲ ಸರ್ವ ಪ್ರಯತ್ನದ ಐಕೆ ಮಲ್ತದ ಎಂಕಲ್ ಬೇಲೆ ಅನ್ಪುಂಡು ನಮ್ಮ ಒಂಜೊಂಜಿ ಟ್ಯಾಬ್ಲೆಟ್ ಕೇವಲ ಪಿರೋಡನ್ ಸೆಟ್ಟಿಂಗ್ ಪುಣ್ಯ ಎದುರು ಆರ್ಟಿಸ್ಟ್ ನಕಲು ನಲ್ತೊಂದು ಆತ ನಾನು ಅಭಿನಯ ಮತ್ತೊಂದು ಕೆಲವು ನೆಟ್ಟು ಖಾಲಿ ನಮ್ಮ ಸ್ತಬ್ಧ ಚಿತ್ರ ಮಾತ್ರ ಅವು ಇತ್ತ ಸ್ತಬ್ಧ ಚಿತ್ರ ನಮ್ಮ ಎಟ್ಟ ಟೈಮಿಂಗ್ ಮೈನ್ ಉಪ್ಪುನ ಅಂದೈಟ್ ಆ ತಿರ್ಗವನ ಪತ್ತನ ಪೂರ ಐಕೆ ಜನ ಬೋಡಾಕು ಐಕೆ ಜನ ಪಂಡ ಅವು ಕಾನ್ಸೆಪ್ಟ್ ತಕ್ಕ ಉಪ್ಪುನಿ ಅವಳು ಸಂಭಾಷಣೆ ಆಯ್ಲಕ್ಕನೆ ಐಕೆ ತಕ್ಕ ನಮ್ಮ ಮೂಮೆಂಟ್ಸ್ ಮಲ್ಪೋಡು ಆ ಮೂಮೆಂಟ್ಸ್ ಮಲ್ಪೋಡು ನಾನು ಇತ್ತದ ಜನಕ್ಕಲ್ಲ ಹಿಡ್ದು ಎಂಕಲ ಮ್ಯಾನ್ಯಲ್ ಮಾತ್ರ ಎಂಕಲ್ ಮೋಟ್ರಲ್ಲ ಮಲ್ಪ ಮ್ಯಾನ್ಯಲ್ಲ ಮಲ್ಪ ಮ್ಯಾನ್ಯಲ್ದು ಅವು ಎಂಕಲಿಗೆ ಜನತ ಅಗತ್ಯ ಉಟ್ಪುಂಡು ಓಕೆ ಅಕುಲು ನಂಗೆ ಪಿರೋದ ತೆರೆಮರೆ ಕಲದ್ರೆ ಅಕಲು ನಮ್ಮ ಇಂಚಲ ಮಾತ್ರ ಎದುರು ಮಾತ್ರ ತೋಜಿನಿ ಆಯ್ತಾ ಪಿರೋಡು ಬೆನ್ಪು ಮಸ್ತ್ ಜನ ಲೇರಿ ಆಯ್ತು ಪಿರೋಡು ಬೆನ್ ಮಸ್ತ್ ಜವನೇರಿ ಇನ್ನ ಎಂಕ್ ಜೀವ ಕೊರ್ಪನ ಅಂಚಿನ ಜವನೇರಿ ಅದೇ ದಾಪನ ಒಂಜಿ ಚೂರ ಟೈಮಿಂಗ್ ಅಂಚಿನ ಕತೆನೆ ಉಲ್ಟಾ ಅಂತ ಐನ ಅಕ್ಲಿನ ಎಂಕ್ಲಿನ ಆತ ತಯಾರಿ ಮಲ್ಪೋಡು ಅಕ್ಲಿನ ಒಂಜಿ ಕುಲ್ಲಾದೆ ಈ ಟೈಮ್ ಕಡೆ ಇಂಚ ಎಂಕ್ಲ ರೆಕಾರ್ಡಿಂಗ್ ಪಾಡ್ದು ಈ ಟೈಮ್ ಕೂಡ ಎಂಕ್ಲ ಇಂಚ ಪೊಸಿಷನ್ ಬರ್ಪುಂಡು ಆ ಪೊಸಿಷನ್ಗೆ ಇಂಚ ಮೂಮೆಂಟ್ಸ್ ಮಲ್ಪೋಡು ಮಲ್ಪುಣ ಅಕ್ಲ ಸ್ಟಡಿ ಮಲ್ಪುಂಡು ಪೂರ ರೆಡಿ ಆಗ್ಬೇಕವ್ರ ಪ್ರಾಕ್ಟೀಸ್ ಮಲ್ಪ ಸ್ಟಡಿ ಮಲ್ಪ ಎಂಕ್ಲೈತೆ ಟ್ಯಾಬ್ಲೋಗು ಐನು ಸಟ್ ಮಲ್ತಿ ಬಕ್ಕವರ ಅಕ್ಲಿಗೆ ಪೂರ ಅವ್ರು ಸ್ಟಡಿ ಮಲ್ಪಾರ ಪ್ರಾಕ್ಟೀಸ್ ಮಲ್ಪ ಮಲ್ಪೋಡು ಮುಲ್ಪ ಪರ್ಫೆಕ್ಟ್ ಆಯ್ಬೇಕು ಬಕ್ಕ ಪೋಪುಂಡು ಓಕೆ ಅಂಚ ಅದು ನನ್ನ ಬರ್ತೇನೆ ನಂಗೆ ಅಷ್ಟೇಮಿ ಆತ ನಾಡ ಚೌತಿ ಮಾರ್ನಿ ಮಾತ ಈ ವರ್ಷ ಬಾಲ ನನ್ನ ಕಾನ್ಸೆಪ್ಟ್ ದಾದ ಮಾತುಂಡು ನಮ್ಮ ಜನಗಳಿಗೆ ತೆರಿಯೋಡಲ್ಲ ಈ ಸಾರಿ ಕಾನ್ಸೆಪ್ಟ್ ಎಂಕಲಿಗೆ ಪಿಲಿತ್ತ ಟ್ಯಾಬ್ಲಗೊಂಜಿ ವಿಶೇಷವಾದ ಎಂಕಲು ಸೆಟಪ್ ಮಲ್ತೊಂದಿಲ್ಲ ಪಿಲಿತ್ತ ಟ್ಯಾಬ್ಲಗೊಂದು ಐದು ಬೊಕ್ಕ ಎಂಕಲ ಗಂಗಾವತಾರ ಪನ್ಪುನಂಜಿ ಶಬ್ದ ಚಿತ್ರ ಕಾನ್ಸೆಪ್ಟ್ ಮಲ್ತೊಂದಿಲ್ಲ ಐದಕ್ಕ ವರಾವತಾರ ಪನ್ಪುನಂಜಿ ಕಾನ್ಸೆಪ್ಟ್ ಮಲ್ತೊಂದಿಲ್ಲ ಐದು ಬೊಕ್ಕ ಒಂಜಿ ಶ್ರೀಕೃಷ್ಣ ಲೀಲಾಮೃತದ ಐತ ಒಂಜಿ ಕಾನ್ಸೆಪ್ಟ್ ಮಲ್ತೊಂದಿಲ್ಲ ಐತೊಟ್ಟಿಗೆ ಎಂಕಲ ದುಂಬುದ ಒಂಜಿ ಏಲೆನ್ಮ ಶಬ್ದ ಚಿತ್ರಗಳುಲ್ಲ ಐನ್ಲ ಎಂಕಲು ಒಟ್ಟಿಗೆ ಒಂಜಿ ಪೂರಣ ಸೇರಿಸಬಹುದು ಒಂಜಿ ಈ ವರ್ಷದ ಶಬ್ದ ಚಿತ್ರ ಮಲ್ತೊಂದಿಲ್ಲ
ಐತ ಬೇಲೆ ಒಂದು ಪೂರ ಫಿನಿಶ್ ಆಯ್ಬೇಕ ಐತ ಪೊರ್ಲೆ ಬೇತೆಪ್ಪ ಅವೇ ನಮ್ಮ ಯಾಕಡೆ ಶೂಟಿಂಗ್ ವರ್ಕ್ ನೀಡಿ ದುಂಬುಲ ಬಾಲನ ನಾಡೊಂದು ಒಂಜಾತ್ ಸಂಘ ಸಂಸ್ಥದಕ್ಕೆ ಮೊದಲು ಬತ್ತಿತ್ತೀರ್ ಬಾಲನ ಒಂಜಿ ಪರ್ಮನೆಂಟ್ ಬಂದು ಈತ ಜನ ಉಳ್ಳೇರಿಗೆ ಪಂಡ ಆಂಗಿರ್ ಇತ್ತೆ ಮುಡಲ್ ಏನ ಕೈ ಬಿಡ್ತೀವಿ ಆ ಸಂಘದ ಕುಳ್ಳೇನು ಬರ್ ನೆನಪು ಅನ್ಪುಣ ಏನಿಕ್ಕಿಲ್ಲ ಎಂಕಲೇನು ತಕೊಡ್ದ ಜಗತ್ ಫ್ರೆಂಡ್ಸ್ ಸರ್ ತಕೊಡ್ದಕ್ಕಲ್ಲಿ ಅಕ್ಕಲು ಒಂಜಿ ಸಾಧಾರಣ 10-15 ವರ್ಷದಿಂದ ಒಟ್ಟಿಗೆ ನೋಡ್ಲೇರಿ ಎಂಕೆ ಚಾನ್ಸ್ ಕೊರೊಂದಿಲ್ಲ ಅಕ್ಕಲಿಗೆ ಆ ನಮ್ಮ ತಕೊಡ್ದ ಊರೋಡು ಕಾಂಪಿಟೇಷನ್ ಪನ್ಪನ ಇತ್ತಂడి ಗೋಲ್ಡ್ ಮೆಡಲ್ ಪನ್ಪನ ಒಂಜಿ ಪ್ರೈಸಿಂದ ಇದ್ದಿತ್ತೇರಿ ಆಪಾಗ ಇಂಕಲಿಗೆ ಚಾಲೆಂಜ್ ಆದಿತ್ತಂడి ಅಪ್ಪಾಗ ಇಂಕಲು ಸುರುತ ವರ್ಷಲ ಇಂಕಲು ಏನು ಚಾಲೆಂಜ್ ಮಲ್ತಂಡ ಎಂಕಲು ಶಬ್ದ ಚಿತ್ರ ನಿರ್ಮಾಣ ಮಲ್ತ ಅವು ಇಂಚಿನ ಎಲ್ಲಿ ಒಂಜಿ ಮಾಟ್ರದ ಫೈಲ್ ಮಿಸ್ಟೇಕ್ ಆದವು ಎಂಗ್ಲಿಗೆ ಆ ಪ್ರೈಸ್ ತತ್ತುಕೊಂಡು ಐತ ಬಕ್ಕದ ವರ್ಷ ಎಂಗ್ಲು ಸೂರ್ಯಾಂಜನೆ ಪನ್ಪನ ಒಂಜಿ ಶಬ್ದ ಚಿತ್ರನ ಮಲ್ತ ಐಕ್ ಪ್ರೈಸ್ ಬತ್ತನಗ ಐದು ಬಕ್ಕ ಎಂಕ್ಲಿಗೆ ಆ ಪ್ರೈಸನ್ನು ಮುಗಿದು ದೀತಿಸೇರಿ ಅವು ಎಂಕ್ಲಿಗೆ ಎಂಡ್ ಆತ ನಾನು ಆಡೆಗೆ ಎಂಡ್ ಮಲ್ತೇರಿ ಅವು ಎಂಕ್ಲಿಗೆ ಜನಕಲ್ನ ಮೆಚ್ಚುಗೆಯನ್ನು ಪಡೆಯಿನ ಜನ ಮಾಮಲ ಸೆಟ್ಟಿಂಗ್ ಎಂಕ್ಲಿಗೆ 7 ಕುದುರೆ ಬರ್ತದೆ ಐಟ್ ಸೂರ್ಯ ಆಂಜನೇಯ ಸೂರ್ಯ ರಥನು ಗಿಡತೊಂದು ಐಟ್ ಆಂಜನೇಯ ಮಿತ್ತು ಐನು 10 ಲಕ್ಕ ಸೂರ್ಯನ 10 ಲಕ್ಕ ಅಂಚೆ ಮಲ್ತಿತ್ತ ಅಪ್ಪ ಬಾರಿ ಲಾಸ್ಟ್ ಇಯರ್ ಅವು ಮಲ್ಲ ಗೋರಿಲ್ಲ ನಂಜಿ ಇತ್ತಂದ್ರಿ ಅಂದೆ ಅವಲ್ಲ ನಮನೆ ಮಲ್ತೀನಿ ಓಕೆ ಗೋರಿಲ್ಲ ಎಂಕಲ್ ಸಾಧಾರಣ ಮೂಲು ಗೋರಿಲ್ಲ ಮಸ್ತ್ ಮಲ್ತದ ಒಂಜಿ ಅರ್ಜುನ್ ಮಾರ್ವರ್ಸ್ ಪನ್ಪನಕ್ಲಿಗೆ ಕುಡ್ಲದ ಕುದುರೆಲ್ಲ ಟೈಮ್ ಮಲ್ತದ ಐದು ಬೊಕ್ಕ ಎಂಕಲ್ ಇಡೆ ಮಡಿಕೇರಿಗೆ ಒಂಜಿ 2-3 ಗೋರಿಲ್ಲ ಮರ ಮಲ್ತ ಎಂಕಲ್ ಕೊಡ್ತ ಬರ್ಕಿ ಅದನ್ನೆಲ್ಲ ಶುರು ಕಾಲ್ ನೀರಿಗೆ ಓಕೆ ಅಟ್ಲೆಗ್ಲ ಬೇತೇನೆ ಈಗ ವರ್ಷ ಬೇತೆ ಕಾನ್ಸೆಪ್ಟ್ ಮಲ್ಪಡು ಇತ್ತ ನಂಗೆ ತುಯರೆ ಅಂಡ ಇತ್ತ ಮಲಮಲ್ಲ ಆತ ಆಕೃತಿ ಪುಂಡು ಅಂಡ್ ರೆಡಿ ಮನ್ಪೋಡು ತಯಾರು ಮನ್ಪೋಡು ಬಂಡ ದಾದ ಮೆಟೀರಿಯಲ್ಸ್ ಅತ್ತನಂಡ ಏತು ದಿನದ ಪ್ರೋಸೆಸ್ ಅವು ಅತ್ತು ಐನು ಫಸ್ಟ್ ತಯಾರು ಮಲ್ಪೋಡು ನಮ್ಮ ಇನ್ನು ಸ್ಟ್ರಕ್ಚರ್ ರೆಡಿ ಮಲ್ಪೋಡು ಐದು ಸ್ಟ್ರಕ್ಚರ್ ರೆಡಿ ಮಲ್ತದ್ದು ಐಕೆ ನಮ್ಮ ಫಸ್ಟ್ ಪ್ಲಾನಿಂಗ್ ಹಾಪೋಡು ಐದು ಬೊಕ್ಕ ಸ್ಟ್ರಕ್ಚರ್ ರೆಡಿ ಮಲ್ತದ್ದು ಐಕೆ ಬೈಕ್ ಕಟ್ಟೋಡು ಬೈಕ್ ಐನು ಶೇಪ್ ಕೊಂದಾರ ಬೈಟ್ ಐದು ಬೊಕ್ಕ ಎಂಕ್ಲು ಮಣ್ಣದ ಬೇಲೆ ಫಿನಿಶಿಂಗ್ ಮಲ್ಪ ಮೈನ್ ಶೇಪ್ ಮಲ್ಪಣಿ ಐದು ಬೊಕ್ಕ ಐತ ಫೈಬರಿಂಗ್ದ ಮೋಲ್ಡ್ ತೆತ್ತದು ಆ ಫೈಬರಿಂಗ್ ಜಾಬ್ ತೆಪ್ಪಾರುಂಡು ಐದು ಬೊಕ್ಕ ಐನು ಫಿಕ್ಸಿಂಗ್ ಜಾಯಿಂಟಿಂಗ್ ಮಲ್ತದ್ದು ಐದು ಬೊಕ್ಕ ಐಕ್ ಲಾಂಪಿ ವರ್ಕ್ ಮಲ್ತದ್ದು ಐದು ಬೊಕ್ಕ ಎಂಕ್ಲು ವೆಲ್ಡಿಂಗ್ದ ವರ್ಕ್ ಆಯರುಂಡು ಐಕಿಟ್ಟು ಮೂಮೆಂಟ್ಸ್ ಪೂರ ಐದು ಬೊಕ್ಕ ಎಂಕ್ಲು ಐತ ಫಿನಿಶಿಂಗ್ ವರ್ಕ್ ಮಲ್ತದ್ದು ಪೇಂಟಿಂಗ್ ಮಲ್ಪಣ ಅಂಚಿನ ಆತ ಬೇಲೆ ಉಂಡು ಐಟಿ ಅವು ಸಾಧಾರಣ ಒಂಜಿ ಟ್ಯಾಬ್ಲ ಮಲ್ಪೋಡು ನಾನು ಒಂಜಿ 2 ತಿಂಗಳ ಬೇಲೆ ಉಂಡು ಎಂಕ್ಲಿಗೆ ಆತ ಟೈಮ್ ತಾಕೊಂಡು ತೂಪನೆಗಳಿಗೆ ಹೊರ ಅಂಗಡಿ 10 ತೂನ ಹೊರ ಮಾತ್ರ ತೋಜನು ಆಯ್ತಾ ಶ್ರಮ ಒಂಜಿ 3 ತಿಂಗಳ ಬೇಲೆ ಅಪ್ಪನು ಅಂದಪ್ಪ ಯಾಕಂದಾಗ ತೂಪಿನ ತಿರ್ತುಂತಿನ ಮೊಕ್ಕಲ್ನ ಓಲ್ ತಪ್ಪುಂಡು ಬಂದಿದ್ದು ಐನು ತೂಪನೆ ಏತು ಪೊರ್ಲ ಮಂದಿ ಅವೇನು ತೂಪುಜಿ ಅಂಡ 10 ಪೊರ್ಲು ನೀಟಾದ ಇತ್ತೆ ಮುಟ್ಟಲ್ಲ ದೇವೇರಿನ ಕೈಟ್ ನಡಪದಿರಿ ಈತ ನಡಪದಿರಪ್ಪೆ ಅಂದಪ್ಪ ಒಂಜಿ ಕಾನ್ಸೆಪ್ಟ್ ರೆಡಿ ಆವಡ ಅಂಡ ಐತ ಪಿರೋಡ ನಂಗೆ ಕತೆ ಕ್ಲಿಯರ್ ಆದ ಗೊತ್ತುಪ್ಪಡು ಅವು ಹೆಲ್ಪ್ ಏರು ಮನ್ಪೇರು ಏನಿತ್ತೆ ಒಂಜಿ 10-25 ವರ್ಷ ಹಿಂಗೆ ಒಂದು ಎಂಕಲ್ನ ಈ ಶಬ್ದ ಚಿತ್ರದ ನಿರ್ಮಾಣ ಐಟ್ ಹೆಂಗೆ 25 ವರ್ಷ ದುಂಬುಲ 25 ವರ್ಷ ಹಿಡ್ದಲ್ಲ ಹೆಂಗೆ ನವನೀತ್ ಶೆಟ್ಟಿ ಕದರಿ ನವನೀತ್ ಶೆಟ್ಟಿ ಆರು ಸಾಧಾರಣ ಮೇ ತಿಂಗಳ ಅನಕ ಯಾನಕ್ಕೆ ನೋಡ್ದಿಂಜಿ ಆರೇ ಹೆಂಗೆ ಫೋನ್ ಮಲ್ಪೇರಿ ಈ ಸಾರಿ ಇರ್ನ ಕಾನ್ಸೆಪ್ಟ್ ದಾದ ಮಲ್ಪಾರ ಬಾಲನ್ನ ಪನ್ಪನಂಜಿ ಆ ಪ್ರೀತಿಡ್ ಆರೇ ಅದೇ ಆರು ಎಂಕ್ ಅಪ್ಪ ಲೆತ್ತು ನಾನು ಎಂಕಲ ಟೈಮಿಂಗ್ಸ್ಗೆ ಅಂದು ಯಾನ್ಲೈನ ಬಡಿದಿಲ್ಲ ಆರ್ನ ಇಲ್ಲಡೆ ಪೋದು ಅವಳು ಎಂಕಲು ಕೊಲ್ಲೋದು ಐನು ಎಂಕಲ ವಿವರಣೆ ಪನ್ಪ ಇಂಚಿಂಚ ಮಲ್ಪ ಪನ್ಪನೆಗೆ ಎಂಕಲಿಗೆ ಆಯ್ತ ಕತೆ ಪೂರ್ತಿ ಅದು ಗೊತ್ತು ಪೂಜಿ ಒಂಜಿ ದೇವರ ಮಲ್ಪಣ ಆಯ್ತ ಪೂರ್ತಿ ಕತೆ ಕೊಡ್ತುಪ್ಪಣಂದ ಒರಿ ಆಯ್ತ ಮೇಧಾವಿ ಬೋಡೆ ಹಾಪುಂಡು ಅಪ್ಪ ಅರಡ ಮಾಹಿತಿನ ತೆರಿದು ಆರೈಕೆ ಎಂಕ್ಲಿಗೆ ಸಜೆಷನ್ ಕೊಡ್ಪೇರು ಐನು ಇಂಚ ಮಲ್ಪುಗ ಐನು ಈ ರೀತಿ ಮಲ್ಪುಗ ಅವನ್ಪಣಂಜಿನಿ ನಂಗೆ ಮಾರ್ಗದರ್ಶನ ಕೊಡ್ಪೇರು ಆ ಮಾರ್ಗದರ್ಶನ ಇಂಕ್ ಇನಿಕ್ಕಿಲ್ಲ ಆರು ಒವೇ ಟೈಮ್ಗಳ ಯಾನು ಈರೆಗೆ ಒವೇ ಟೈಮ್ ಏನು ಉಪಕಾರ ಬೋಡು ಆ ಟೈಮ್ ಏನು ಲೆಪ್ಪಲಿ ಯಾನು ಈರೆಗೆ ಯಾಪಲ ಉಪಕಾರ ಮಲ್ಪೆ ಅಂತೀರ ಅಲ್ಲ ಯಾಂಕ್ಲಿ ಒಂಜಿ 10-25 ವರ್ಷ ಅರಡು ಎಂಕ್ಲು ಕತೆನೂ ಬರೆಪಾವ ಅಂಚೆನೆ ಆಯ್ತಾ ರೆಕಾರ್ಡ್ಸಿಂಗ್ಲ ಆರೇ ಬರ್ಪೇರು ಆ ರೆಕಾರ್ಡಿಂಗ್ ಮಲ್ತದಲ್ಲ ಐನು ಕೊಡ್ಪೇರು ಆತ ಕೊಡ್ದಲ್ಲ ಎಂಕ್ಲಿಗೆ 5 ಪೈಸದ 500 ರೂಪಾಯಿದ ಆರು ಅಪೇಕ್ಷೆ ಮಲ್ತಿದ್ದೀರಿ ಈತನೆಟ್ಲ ಎನ್ನ ಮಿತ್ ಅವು ಅಪ್ಪೆನ ಅದೇ ಎನ್ನ ಮಿತ್ ಆರೊಂಜಿ ದೀತಿನ ಪ್ರೀತಿ ಉಂಡತೆ ಅವು ಎಂಕ್ಲು ಯಾಪಲ ಮರಪೇರಜ್ಜಿ ಖಂಡಿತ ದಯಪನ್ನಗ ಒಂಜಿ ಸ್ತಬ್ಧ ಚಿತ್ರ ತೂನಗ ಇದು ಪಿರೋದ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಅವು ಅಬ್ಬರ ಬಾರಿ ಆತ ಐಕತಕ್ಕ ಸೌಂಡ್ಲ ಆಯ್ತ ವಾಯ್ಸ್ ಇಲ್ಲ ಇತ್ತಿನ ಮಾತ್ರನೇ ಪೊರ್ಲು ಓಲ ಇದನ್ನ ನಮ್ಮ ಮೂರ್ತಿ ಮಲ್ತಿ ಪಟ್ಟಿಗೆ ಓಲಾಪುಜಿ ಐಕತಕ್ಕ
ಸೌಂಡು ಅಕ್ಲ ಅಬರ್ಲ ಬೋಡು ಐತೊಟ್ಟಿಗೆ ಲೈಟಿಂಗ್ಸ್ ಎಲ್ಲ ಬೋಡು ಲೈಟಿಂಗ್ ಲೈಕ್ ತಕ್ಕ ಪೊರ್ಲು ಬೋರ್ನ ಮಾತ್ರನೇ ಅವು ಒಂಜಿ ಶಬ್ದ ಚಿತ್ರ ಅದು ತೋಜು ಇದರಿಂದ ಐಟು ಮೂಜಟ್ಟು ಓವಲ್ಲ ಒಂಜಿ ಡಲ್ ಆಣನಲ್ಲ ಅವಳು ಫೈಲ್ ಅದೇ ಓಕೆ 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 ನಂಗೆ ಟ್ಯಾಬ್ಲು ತೂನಾಗ ಅಲ್ಪ ಇಂಚಾಪುನು ಅಲ್ಪ ಮಿತ್ತು ಹೋಗ್ಪುನು ಆಂಡ ಒಂಜಿ ಟ್ಯಾಬ್ಲೆಟ್ ಒಂಜಿ ಏತು ಜನ ಉಪ್ಪೇರು ಒಂಜಿ ಬೇಲವಂತ ಒಂದು ಡ್ರೈವರ್ ಹಿಡಿದು ಬರ್ತದೆ ಬೇಲವಂತದ ಒಂಜಿ ಲೈಟಿಂಗ್ಸ್ ಅಕ್ಲು ಡ್ರೈವರ್ ಬೊಕ್ಕ ಒಂಜಿ ಆಯ್ತಾ ಮೂಮೆಂಟ್ಸ್ ಮಲ್ಪನಕ್ಲು ಪೂರ ಪಂಡ ಒಂಜಿ 10 ಕಮ್ಮಿ ಒಂಜಿ 10 ಜನ ಒಪ್ಪೇರು ಒಂಜಿ ಟ್ಯಾಬ್ಲೆಟ್ ಎದುರು ಒಂಜಿ 2-3 ಜನ ಒಪ್ಪೇರು 15 ಜನ ಒಂಜಿ ಟ್ಯಾಬ್ಲು ಒಪ್ಪೇರು ಏಪನ್ನಾಗ 10 ಜನತ ಶ್ರಮ ಎತ್ತಿನ ಹಿಡ್ದು ಹತ್ರ ಮಾತ್ರ ಅವನಿ ಟ್ಯಾಬ್ಲು ಆತ ಪೊರ್ಲುಡು ಪೋಪುಂಡು ಅತ್ತ ನಾಡ ಪೊರ್ಲುಡು ನಂಗೆ ಕಣ್ಣು ತಿಂಚಾವನು ದೇವೇರ್ನ ಚಾಕರಿ ಆಯ್ನ ಹಿಡ್ದು ಬೊಕ್ಕ ಇರಗ್ ಐಕ್ ಬಾರಿ ಮಲ್ಲ ಪ್ರಾಮುಖ್ಯತೆ ಬೇಲೆ ಒಂಜಿ ಗಡ್ಡೆ ಉಪ್ಪು ಅಂಡ ದೇವಸ್ಥಾನದ ಕಲ್ಲ ಒಂಜಿ ಪ್ರೋತ್ಸಾಹ ಅತ್ತಂಡ ಇರಿಗೆ ಎಂಚ ಹೊಂದಾಣಿಕೆ ಆಪೇರ ಅನ್ನರಿ ಇರಿಗೆ ಅತ್ತಿತ್ತೆ ಎನ್ನ ಈ ಫೀಲ್ಡ್ ಎಂಕ್ ಪಿದೈ ಪೋದ ಬೇಲೆ ಮಲ್ಪೋಡು ಅನಿವಾರ್ಯವಾದ ಪಿದೈ ಪೋಡೆ ಆಪುಂಡು ಆ ಸಮಯಡ್ ಎನ್ನ ಪೂಜೆ ಪುರಸ್ಕಾರದ ಆ ಪೊರ್ತುನ ಯಾನು ಈತನೆಟ ಯಾನು ಮಿಸ್ ಮಲ್ತೀಜಿ ಅವು ಅಪ್ಪೆಗೆ ಪೂಜೆ ಆಪನ ಪೊರ್ತುನ ಯಾನು ಎಂಚಿನ ಬಂಗ ಎತ್ತಲ್ಲ ಪೋದವಳು ಬೇಲೆ ಮಲ್ತಂತೆ ಚಾಕರಿ ಮಲ್ತಂತೆ ಆಂಡ ಐನು ಎಂಕಿ ಈ ಫೀಲ್ಡ್ ಮಲ್ಪೋಡು ನಿತ್ತನಲ್ಲ ಎಂಕಿತ್ತೆ ಇತ್ತದ ಎಂಕಲ ದುಂಬು ಈಶ್ವರ ಉಳ್ಳಾಳು ಅಂಚನೆ ಚಂದಪ್ಪ ಪಡ್ಡಾಲ ಪಂಪನ ಆರು ಅವಳು ಎಂಕಲಿಗೆ ಕಮಿಟೆಡ್ ಇತ್ತೇರು ಅಕ್ಕಲು ಎಂಕ್ ಏನ್ ಅಕ್ಕಲ್ಲ ಇಂಚಿನ ವ್ಯಾಲೆ ಮಲ್ಪೆ ಪಂಪನ ಅಕ್ಕಲಿಗೆ ಮನವರಿಕೆ ಮಲ್ಪನಾಗ ಅಕ್ಕಲು ಎಂಕ್ ಏನನ್ನು ಬೇರೆ ಪೊಟ್ಟದ್ದು ಪಂತಿನ ಉಂಡು ಈರು ಎಡ್ಡಾವೋಡು ಈರು ಈ ಬೇಲೆನ ಮಲ್ಪಲೆ ಎಂಕಲ್ನ ದೇವಸ್ಥಾನಡು ಇರಿಗೆ ಎಂಚಿನ ಬೋಡ ಐನ ಎಂಕಲು ಇರೆಗೆ ಸಹಾಯ ಮಲ್ಪ ಪನ್ಪುನ ಒಂಜಿ ಆ ಭರವಸೆಯನ್ನು ಕೊರ್ನೆಟ್ಟು ಯಾನು ಆ ಬೇಲೆಗೆ ಮಲ್ಪೆರ ಕಾರಣ ಅತ್ತ ಈ ಸ್ಥಿತಿಗೆ ಇನಿ ಮುಟ್ಟ ಬತ್ತದು ಉಂತೆರ ಕಾರಣ ಆ ಅಂಚಿನ ಆ ಅಪ್ಪನ ಸನ್ನಿಧಾನನು ಯಾನು ಮರಪೆರಜ್ಜಿ ಅಂಚಿನ ಎಂಕ್ ಆ ಪ್ರೋತ್ಸಾಹ ಮಲ್ತಿನ ಅಂಚಿನ ಈ ದೇವಸ್ಥಾನದ ಪೂರ ಸರ್ವ ಸದಸ್ಯರಿಗೆಲ್ಲ ಯಾನು ಯಾಪಲ ಚಿರೋರಿನಿ ಇಕಡೆ ಬಾಲನ್ನೇ ಪನ್ಲಕನೆ ಇನಿ ಬಾಲು ಆಡ್ಸ್ಪಂಪಿನ ಚಿತ್ರ ಪುದರ್ ಇಡೀ ಲೋಕಡೋರ್ ಮೈತು ಮಲ್ಲ ಪುದರ್ ಪುಗಾರ್ತೆನ ಪಡೆಯೋಡಂಡ ಕೇವಲ ಬಾಲನ್ನೇ ಮಾತ್ರ ಬಾಲನ ಬಾಯ್ದು ಬತ್ತಿಲಕನೆ ಐತೆ ಇಡೀ ಒಂಜಿ ಶಕ್ತಿ ಅರ್ನ ಧರ್ಮಪತ್ನಿ ಬಾಲನ ನಮ್ಮ ಫ್ಯಾಮಿಲಿದ ಪರಿಚಯ ನೋಡಂಡ ನನ್ನ ಪಡೆದಿ ಮಾದೇವಿ ಪಂಡದಿ ಅವೆನ್ನ ಮಲ್ಲಮಗೆ ಪ್ರಥಮ್ ರಾಜ್ ಪಂಡದಿ ಬೊಕ್ಕ ಅಂಬಿ ಎಲ್ಲಿ ಮಗೆ ಪ್ರಣೀತ್ ರಾಜ್ ಪಂಡದಿ ಓಕೆ ಬಾಲನ ಎಕರ್ದಿಂಚ ಇತ್ತೆ ಮುಟ್ಟಲ್ ಬಾತಿರ್ನಾಗಲ್ಲ ಗಡಿ ಗಡಿ ಬರೋತಿ ನೀರ್ನ ಬುದಾರ ಮಾತ್ರ ದೇಪನ್ನಾಗ ಏನ್ ದಾದ ದುಂಬು ಪೋಯೆ ಈಗ ಸಾತು ಕೊಡ್ತೀನಿ ಮದ್ ಮೈನ್ ಹಿಡ್ದು ಬೊಕ್ಕ ಈರಂತ ಭಾರಿ ಕಷ್ಟಡು ಬತ್ತಿನ ಜೀವನ ಎಂಕಲ್ನ ಭಾರಿ ಕಷ್ಟವನ್ನ ಭಾರಿ ಕಷ್ಟಡಿತ್ತ ಎಂಕಲ್ ದೇವಸ್ಥಾನದ ಸಂಭವ ನೆನಪತ್ತೊಂದು ಜೀವನ ಮಲ್ತೊಂದಿತ್ತ ಅಂಡಲ್ಲ ಒಂದು ತೃಪ್ತಿ ಇತ್ತು ನಪಗಲ್ಲ ಆಯ್ತು ಬೊಕ್ಕ ಒಂಜಿ ಅರ್ನ ಬೇಲೆಡು ಆತು ಮಲ್ಲ ಮೊತ್ತದ ಸಂಬಳದ ಬೇಲೆ ಇಜ್ಜಾಣ ಭಾರಿ ಕಮ್ಮಿ ಮೊತ್ತದ ಸಂಬಳದ ಬೇಲೆ ಇತ್ತೇನೆ ಅಪ್ಪಗ ಬ್ಯಾನರ್ ಬರೀಪುನ ಅಂಚಿಂತ ಅರೆಗ ಒಂಜಿ ವಿದ್ಯೆ ಮಾತ್ರ ಗೊತ್ತಿತ್ತೇನೆ ಬ್ಯಾನರ್ ಬರೀಪುನ ಬೊಕ್ಕ ಪೂರ ಬೇಲೆ ದಕ್ಲೊಟ್ಟಿಗೆ ಪೋಂದಿತ್ತೇರು ಪಿಲಿತ ಪೇಂಟ್ ಮಲ್ಪುನ ಬೇಲೆ ಅದುಪ್ಪಾಡು ಬೊಕ್ಕ ಈ ಪಿಲಿತ ಪೂರ ಕೆಲವು ಆರ್ಟ್ ವರ್ಕ್ ಪೂರ ಗೊತ್ತಿತ್ತನು ಅಪ್ಪಗನೆ ಒಂಜಿ ಸರೋವರ ಪಂಡದ ಬಾರಿ ಮಲ್ಲ ವೈನ್ ಶಾಪ್ ಇತ್ತನ ಈಗ ಬಾರಿ ಬಾರಿ ಶೋಕದ ಆಟ ಮಲ್ತದೇರ ಅಪ್ಪಗನೆ ಬಾರಿ ಪುದಾರ್ಕೆ ಇತ್ತನ 1995 ಅವ್ರಿ ಫಸ್ಟ್ಗೆ ಓಪನ್ ಆಯ್ನು ಸರೋವರ ಇಪ್ಪನ ಬಿಲ್ಡಿಂಗ್ ಅಂಚ ಬಾರಿ ಅಪ್ಪಗ ಮಲ್ತೊಂತೀರ ಅಂಡ ಅವಕಾಶ ಇಜ್ಜಾನು ಕೊಡೋರಿ ನಂಡರಡೆ ಪೋಂದಿತ್ತನು ಅಪ್ಪಗ ಬೊಕ್ಕ ಮೇರೆಗೆ ದೇವಸ್ಥಾನದ ಅರ್ಚಕರ ನಾಗ ಕೊಡೋರಿ ನಂಡರಡು ಪೋಂಡ ಅಕ್ಲ ಟೈಮಿಂಗ್ಸ್ ಮೇರೆಗೆ ಪೂಜೆ ಮಲ್ಪೇರ ಮಸ್ತ್ ಬಂಗ ಹಾಕೊಂಡು ಪಂಡ ನಮಕ್ ಮೇಯ್ನ್ ಎಂಕುಲ್ ಬೈದಿನಿ ಪೂಜೆ ಮಲ್ಪುನ ಅರ್ಚಕೆ ಅದು ಫಸ್ಟ್ ಕೈಕ್ ನಮ್ಮ ಮಾನ್ಯತೆ ಕೊರಡು ಅಪ್ಪಗ ನಿಂಚನೆ ಪನ್ನಾಗ ಬಂಡೆ ನಮ್ಮಂಜಿ ಸ್ವಂತ ಮಂತನದ ಅದ ಒಂದು ನಮ್ಮಂಜಿ ಇಲ್ಲಿಯ ಬೇಲೆಡು ಸ್ವಂತ ಮನ್ಪುಗ ನಮ್ಮ ಸ್ವಂತ ಮನ್ಪುಗ ಅಪ್ಪಗ ಮೇರು ಪಂಡಿರ ಎಂಕ್ಲಿಗೆ ಆತು ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ಲ ಇಜ್ಜಿ ಏರ್ನಲ್ಲ ಗುರ್ತಲ್ಲ ಇಜ್ಜಿ ಪರಿಚಯ ಇಲ್ಲ ಇಜ್ಜಿ ಎಂಕ್ ಈ ಉಳ್ಳಲ್ಲ ಪೊಸತ್ತು ಏನ್ ಮದ್ಮೆ ಅದು ಬರ್ತೀನಲ್ಲ ಅವಾಗ ಭಾರಿ ಪೋಡಿಗೆ ಒಂದಿತ್ತು ಎಂಕ್ಲೆಗಾಯ್ತಾ ಅಂಚ ಎಂಕಲೊಂಜಿ ಸ್ವಂತ ಅಪ್ಪಗೊಂಜಿ 45,000 ಖರ್ಚು ಮಾಡ್ದು ಒಂಜಿ ಸ್ಟಾರ್ಟಿಂಗ್ 45,000 ಅದ ಕಾಸದ ಒಂಜಿ ಎಲ್ಲಿಯ ಬಜೆಟ್ ಇಡು ಪಾಡಿ ಅಪ್ಪ 45,000 ಪಂಡ ಇತ್ತದ ಮೊತ್ತ ಒಂಜಿ 4 ಲಕ್ಷದ ವ್ಯಾಲ್ಯೂ ಉಂಟು ಅಣ್ಣ 45,000 ಮನ್ಪೇರ್ಲ ಭಾರಿ ಬಂಗಾತನು ಒಂಜಿ ಬಂಗಾರಪುರ ಅಡೋದಿದು ಪೂರ ಪಾಡಿ ಅಪ್ಪ ಬೇರೆ ಒಂಚೂರು ಪೋಡಿಗೆ ಜಾಸ್ತಿ ಅವು ನಮ್ಮ ಕಾಂಡ ಕೂಡ 45,000 ಮಲ್ಪೆರ ಒಂದತ್ತ ಮಾಧವಿ ಬುಡ್ಚಿ ಅನ್ಕೊಂಡು ಎಂಡ ಇತ್ತಿನ ನಮ್ಮ ನಂಬಿನ ದೇವಿರುಲ್ಲೇರು ಅಪ್ಪೆ ಬುಡ ಎಲ್ಪಂಡು ಅಂಚೆ ಎಂಕಲು ಫಸ್ಟ್ದ ಒಂಜಿ ವರ್ಷನೇ ಮಂಗಳದೇವಿಗೆ ಟ್ಯಾಬ್ಲೋ ಮಲ್ತ ಎಂಕಲು ಸುರುತ ವರ್ಷ 2000 ಇಸ್ವಿಡು 2001 ದಸರಾ ಮಹೋತ್ಸವ ಎಂಕಲು ಟ್ಯಾಬ್ಲೋ ಮಲ್ತ
ಟ್ಯಾಬ್ಲ ಮಂತು ಪುನಗ ಬಾರಿ ಪಂಡ ಪೋಡಿಗೆ ಪಂಡ ಭಯಂಕರ ಪೋಡಿಗಿತ್ತು ನಿಂಕ್ಲೆ ಅವೆಲ್ಲ ಫ್ಲಾಪ್ ಆದ ಜನಕುಲು ನಮ್ಮನ್ನು ದಾಲ ದೂಷಣೆ ಮಲ್ಪೇರ ದೂಷಣೆ ಮಂತಂಡ ಒಂಜಿ ಪ್ಯಾಂಟ್ ಅಂಗಿ ಪಾಡಿ ನಕಲು ದೂಷಣೆ ಮನ್ಪುನ ದೆತ್ತೊನ್ನಲ್ಲ ಬೇತೆ ನಮ್ಮ ಒಂಜಿ ಅರ್ಚಕ ವೃಂದದ ಕೊಲ್ ದೆತ್ತೊನ್ನ ಸೀನರಿ ಬೇತೆ ಉಂಡು ಅಪ್ಪಗ ಬಾರಿ ಪೋಡಿಗಿತ್ತನ್ ಪಂಡ ಒಂದು ಇಂಕ್ಲೆಗೆಲ್ಲ ಸಕ್ಸಸ್ ಆವ 5 ಜನ ದಾದ ಅವು ಪಂಡದಂದು ತುನಾಗ ಅವೇ ವರ್ಷ ಅವೇ ಪೊರ್ತುಡು ಒಂಜಿ 11 ಗಂಟೆದ ಪೊರ್ತುಗು ಮಸ್ತ್ ಜನ ಅಪಗ ಪೂರ ಈ ವಾಟ್ಸಪ್ ಸೋಷಲ್ ಮೀಡಿಯಾ ಬಾರಿ ಕಮ್ಮಿ ಆತ ಫೋನ್ ಬತ್ತ ನಿಕ್ಲ ಟ್ಯಾಬ್ಲ ಬಾರಿ ಶೋಕ ಆತ ನಿಂಕ್ಲೆಗ್ ದುಂಬಗ್ ನಿಕ್ಲು ದಸರಾ ಮಸೂರು ಕುಡಿಗೆ ಮಂತು ಕೊರಡು ಚೌತಿಗೆ ಮಂತು ಕೊರಡು ಅಂತ ಅಪಗ ಇಂಕ್ಲೆಗ್ ಪಂಡ ಒಂದು ಅವೇ ಖುಷಿ ಇಂಕ್ಲೆಗ್ ಕುಡರಿ ಮಲ್ಲ ಮಲ್ಲ ಅವಾರ್ಡ್ ಪೂರ ಕೊರಡು ಒಂದಿಜ್ಜಿ ಇರ್ನೊಂಜಿ ಕೈತಲ್ ಬತ್ತದೊಂದು ಜನಕ್ಕಲೊಂಜಿ ಪಂಡೇರತ್ತ ಪನ್ ಪುನಃ ಖುಷಿ ಮಲ್ತಿನ ಸಾರ್ಥಕ ಅಂಡ್ ಪಂಡದು ಇಂಕ್ಲೆಗ್ ಒಂಜಿ ಎದೆ ಬಡಿತ ಬಾರಿ ಒಂಜಿ ಅಪಗ ಭಯಂಕರ ಕಾಂಪಿಟೇಷನ್ ಇತ್ತೆದ ನೆಟ್ಟು ಪೂರ ಈ ಗೋಲ್ಡ್ ಕಾಯಿನ್ ಪೂರ ದಾಲೆ ಚಪಕ ಪೂರ ಗೋಲ್ಡ್ ಕಾಯಿನ್ ಫಸ್ಟ್ ಬತ್ತಿನ ಬಕ್ಕ ಇತ್ತೆ ಪೂರೇರ್ಲ ಟ್ಯಾಬ್ಲ ಮಲ್ಪೇರ ಅಲ್ಪ ದುಂಬು ರಿಯೂಸನೇಬಲ್ ಒಂಜಿ ದಸರಾ ಅಂಡ ಒಂಜಿ ರೆಡ್ ಟ್ಯಾಬ್ಲು ಮೂಜಿ ಟ್ಯಾಬ್ಲು ಅವಳ ಮೂಜಿಲ ಟಾಪ್ ಟು ಟಾಪ್ ಬರೋಂದಿತ್ತು ನೈಟ್ ಕಾಂಪಿಟೇಷನ್ ಇತ್ತು ಅತ್ತೆ ಹಾಳಾಯ್ಜಿಂಡ ಹಾಳಾಂಡ ಐಕ್ ದೂರುಲ ಇತ್ತನು ಪೆಟ್ಟುಲ ಇತ್ತನು ಪೂರ ಇತ್ತನ ಇಂಕ್ಲೆ ಕುಡುನಿ ಖುಷಿಯಿಂದ ಇವನ್ನ ಗಿರ್ನ ಇಟ್ಟು ಟ್ಯಾಬ್ಲು ಮಲ್ಪುನ ಪರಿಕಲ್ಪನೆ ಮಾರಿ ಕಮ್ಮಿ ಜನಗಳು ಮನ್ಪುನ ಅಂಡ್ ಆರ್ನ ಕಲಾವಿದ ಆರ್ನ ಬದುಕನ್ನು ಕಟ್ಟುವ ಈರೆಗೈತೆ ಗಂಧಗಾಲಿ ಗೊತ್ತಿಜ್ಜಂಡ್ ಅಂಡ మీరు ಬ್ಯಾನರ್ ಪೂರ ಬರೀ ಒಂದು ಪುನಗ ಹೆಂಗಾಯ್ತಾ ಹಿಂಗೆ ಓಡೆ ಮುಟ್ಟ ಬಿಡ್ದು ಒಂಜಿ ಇಲ್ಲಿಯ ಪೆನ್ಸಿಲ್ ಮತ್ತು ಆರ್ಟ್ ಮಂತು ಗೊತ್ತಿಜ್ಜಿ ಹೆಂಗಾಯ್ತಾ ಅಪ್ಪ ಯಾನ ಬೇಡ ಬ್ಯಾನರ್ ಬರನಪ್ಪ ಅನ್ನೊಂದಿತ್ತೆ ಈ ಒಂಜಿ ಔಟ್ಲೈನ್ ಮಂತು ಕೊರ್ಲೆ ಫಿಲ್ಲಿಂಗ್ ಯಾನ್ ಮನ್ಪೆ ಐಟ್ ಒಂಜಿ ಚೂರು ಮಿಸ್ಟಿಕ್ ಅಂಡ ಬಕ್ಕ ತೂಕ ಅಂದ್ ಅಂಚ ಪಂಡ ಹಿಂಗೆ ಎನ್ನ ಮನಸ್ಸಿಡ್ದಾದ ಪಂಡ ಫಿಲ್ಲಿಂಗ್ ಮಂತಂಡ ನಮ್ಮ ಒಂಜಿ ರೆಡ್ ಬ್ಯಾನರ್ ಬರೆಪುನಡೆ 4 ಬ್ಯಾನರ್ ಬರೆಪುನ ನಮಕ ಕಾಸು ಬೇಗ ತಿಕ್ಕೊಂಡತ್ತ ಪನ್ಪುನ ಅಂಚ ಫಿಲ್ಲಿಂಗ್ ಪುರ ಮಲ್ಪೆರಪು ಒಂದಿತ್ತೆ ಯಾನು ಐಡ್ದು ಬಕ್ಕ ಒಂಜಿ ಇತ್ತೆ ಒಂಜಿ ಚೂರು ಆಯ್ತು ಆಟದ ಬಗ್ಗೆ ಮಸ್ತ್ ಇಷ್ಟ ಉಂಡು ಹೆಂಗೆ ಏನು ಓಲಿತ್ತನಲ್ಲ ಓಲಂಜಿ ಪಿಕ್ಚರ್ ಪೂರ ತೂನಾಗ ಇಂಚ ಮಲ್ಪುಗ ಈ ಸಲ ಇಂಚಿಂತ ಒಂಜಿ ಪರಿಕಲ್ವ ಇಂಚ ಮಲ್ಪುಗ ಐಕ್ ಇಂಚಿಂತ ಅಪ್ಪಗ ದುಂಬು ಪೂರ ಜೋಕುಲು ಬಾರಿ ಇಲ್ಲ ಸೋಷಿಯಲ್ ಮೀಡಿಯಾ ದಾಖಲೆ ಗೊತ್ತಿತ್ತಿನ ತಿಂಗ್ಳೆ ಗೊತ್ತಿಜ್ಜಾನು ಇಂದು ಮ್ಯೂಸಿಕ್ ಪಾಡ್ಗಾನ ಆ ಮ್ಯೂಸಿಕ್ ಪಾಡ್ಗಾನ ಅಂಚಪುರ ಕೇನೊಂದು ಅರ್ನೊಟ್ಟಿಗೆ ಮಸ್ತ್ ಚರ್ಚೆ ಮಂತೊಂದಿತ್ತ ಇಂಕಲು ಪ್ರತಿ ಒಂಜಿ ಪಿದೈ ಪೋನಾಗಲ್ಲ ಐಡ್ದು ಬಕ್ಕ ಹೊರರ ಆರು ಪೋನಾಗ ಟ್ಯಾಬ್ಲೋಗು ಪೂರ ಕೆಲವೇರು ಬೇಡಿಕೆ ಮಸ್ತ್ ಬರ್ರಿ ಸ್ಟಾರ್ಟ್ ಆಂಡ್ ಆರಿಜ್ಜಂದಿನ ಪಗೆ ಎಲ್ಲ ಮೇಂಟೈನ್ ಮಾಡ್ತೊಂದಿತ್ತು ಇತ್ತೆ ಬಾಲನ್ನೇ ಅಲ್ಪ ಅರ್ಚಕ ಸ್ಥಾನ ಕುಲ್ದಿನ ಇರ್ತಾ ಹತ್ರ ಜನಗಳು ಮಾತ್ರ ಇಡೇನೆ ಬರ್ಪೇರು ಅಂಡ ಆ ಟ್ಯಾಬ್ಲದ ಇಡೀ ಜವಾಬ್ದಾರಿನೇ ಜೊತನ್ನಾರು ಬಾಲನ್ ನಮಗೆ ಮಿಸ್ಟರ್ ಪ್ರಥಮನಿಗೆ ಏತು ಖುಷಿ ಉಂಟು ಪಪ್ಪನ ಸಾಧನದ ಬಗ್ಗೆ ಅತ್ತನ ಕಲೆತ ಬಗ್ಗೆ ಎಂಕ್ ಪಂಡ ಎಲ್ಲೆರ್ದು ಇಂಚಲ ನಾನು ಪಪ್ಪನೊಟ್ಟಿಗೆನೆ ಪಂಡ ಟ್ರಕ್ ಪೂರ ಮಲ್ಪನಾಗ ನಾನು ಎಲ್ಲೆರ್ದು ಇಂಚಲ ಪಪ್ಪನೊಟ್ಟಿಗೆ ಇತ್ತೀನಿ ಪಂಡ ಮಸ್ತ್ ಎಲ್ಲೆರ್ದು ಇಂಚಲ ಪನ್ಪೇರ ಮುಕ್ಕುಲು ಬಟ್ ಅವೇ ನಾನು ಪಂಡ ಎಲ್ಲೆರ್ದು ಹಿಂಗೆ ಟ್ರಕ್ ಪೂರ ಬಾರಿ ಇಷ್ಟ ಪಂಡ ಹಿಂಗೆ ಒಂಜಿ ವರ್ಷ ಒಪ್ಪನಾಗ ಮಸ್ತ್ ಎಲ್ಲೆರ್ದು ಹಿಂಗೆ ಬಾರಿ ಇಂಟ್ರೆಸ್ಟ್ ಮೇರೆ ಪಂಡ ಒಂಜಿ ಸ್ಟ್ಯಾಚು ಎಂಚ ಮಲ್ಪುನಿ ಇತ ಕ್ಲೇ ವರ್ಕ್ ಆವಡ್ ಇತ್ತ ಪಂಡ ಮುಕ್ಕುಲು ಪೂರ ರಫ್ ಪೂರ ಮಲ್ ತುಪ್ಪೇರು ಕ್ಲೇ ಅಪ್ಪ ಎಂಬೇರೆ ಹಿಂಗೆ ಪಂಡ ಐ ನೈಸ್ ಪೂರ ಮಲ್ಪೇರೆ ಕಲ್ಪೊಂದು ಇತ್ತೇರು ಪಂಡ ಆರ್ಟ್ದ ಪಂದ್ ಆತದಲ್ಲಿ ನಾನು ಪಂಡ ಫೋಕಸ್ ಕೊಡ್ತಿದ್ದೇನೆ ಪಂಡ ಎಂಬೇರ್ಲ ತೆಲವು ಮಲ್ದಿದ್ದೇನೆ ಎಂಕ್ಲೇನೆ ಬಟ್ ಎಂಕುಲ್ ಪಂಡ ಎಂಬೇರೆ ಒಂದು ಇಂಟ್ರೆಸ್ಟೆಡ್ ಪಂಡ ಎಲ್ಲೆರ್ದು ಇಂಟ್ರೆಸ್ಟ್ ಇತ್ತು ಪಂದ ಪಪ್ಪ ಬಿಡೋದು ಇತ್ತೇರು ಪಂಡ ಪಪ್ಪನ ಬಯಲದಕ್ಕೂ ಬರುವಂತೆ ಎಂಕಲೇನು ಒಂತ ಕಲ್ಪುಲೆ ನಿಕುಲ್ಲ ಯೂಸ್ ಆಗ ಪಂದ ಅಕುಲ್ಲ ಒಂಜಿ ಹೆಲ್ಪ್ ಮಾಡ್ತಂದು ಇತ್ತೇರು ಅಂಚ ಅಪ್ಪಗ ಇಂಕ ಎಲ್ಲೆರ್ದು ಇಂಚ ಇಂಟ್ರೆಸ್ಟ್ ಇತ್ತಿನ ಹಿಡ್ದು ನಾನು ನೆಟ್ಟೆ ಒಂತ ಫೋಕಸ್ ಜಾಸ್ತಿ ಕಲ್ಪನೆ ಹಿಡ್ದಲ್ಲ ಆರ್ಟೆಡ್ ಅಂತ ಮೀನು ಟ್ಯಾಬ್ಲೋಡ್ ಆರ್ಟೆಡ್ ಲತ್ ಟ್ಯಾಬ್ಲೋಡ್ ಅಂತ ಇಂಟ್ರೆಸ್ಟ್ ಜಾಸ್ತಿ ಅಂಚ ಜವಾಬ್ದಾರಿ ಮಲ್ಲ ಮಗ ಕೊಡ್ತೀನಿ ಪಂಡವು ಎಲ್ಲೆರ್ದು ಹಿಂಗೆ ಮಸ್ತ್ ಇಂಟ್ರೆಸ್ಟ್ ಟ್ರಕ್ ಪೂರ ಸೊ ಯಾನ್ ನೆಟ್ಟೆ ಅಂತ ಇತ್ತಿನಕ್ಕೆ ಖುಷಿ ಆಪನಂತ ಅದೇ ಅಂಚ ಟ್ಯಾಬ್ಲೆಟ್ ವಿಷಯ ನಮ್ಮ ಬಾಲನ ಬಾರಿ ಮಲ್ಲ ದಾಖಲೆ ಉಂಟು ನಮ್ಮ ಕುದ್ರೋಳಿದ ದಸರಾದ ದುಪ್ಪ ಉಚ್ಚಿಲದ ಮಹಾಲಕ್ಷ್ಮಿ ದಸರಾ ದಾಖಲೆ ಉಂಟು ಹೌದಾದ ದಾಖಲೆ ಉಚ್ಚಿಲ ಮಹಾಲಕ್ಷ್ಮಿ ಕ್ಷೇತ್ರ ಫಸ್ಟ್ದ ಸುರುತ ವರ್ಷ ಅವಳು ದಸರಾ ಮಹೋತ್ಸವ ಮಲ್ಪಡು ಮನ್ಪನಕಲ್ನ ತೀರ್ಮಾನ ಇತ್ತಂడి ಅಪ್ಪ ತೀರ್ಮಾನ ಅಪ್ಪನಾಗ ಏನಾನು ಲೆತ್ತೇರಿ ಲೆತ್ತದಾನಾಗ ಇಂಕ ಆ ಬೇಲೆನು ಮಲ್ಪನಂಚಿನ ಅವಕಾಶ ಇಂಕ ಕೊರಿಯರಿ ಕೊಡ್ದಾನಾಗ ಅವು ವಿಶೇಷ ಅಂಡ್ ದಯಪಂಡ ಒಂಜಿ 10 ದೇವರನ್ನು ಕೊಣಪಂಚಿನ ದಶ ಮಂಟಪದ ಮಂಟಪ ಮಲ್ಪೋಡು ಐನು ಟ್ಯಾಬ್ಲೆಟ್ ಕೊಣೋಡು ಆ ಮಂಟಪ ಮಲ್ಪೋಡು ಅತ್ತಂದೆ ಒಂಜಿ 5 ಶಬ್ದ ಚಿತ್ರಣ ಮಲ್ಪೋಡು ಆ ಶಬ್ದ ಚಿತ್ರಣ ಮಲ್ಪೋಡು ನನ್ನ ಆ ಸಮಯ ಓವೇ ಒಂಜಿ ಗಾಡಿಯಲ್ಲಿ ತಿಕ್ಕುಜಿ ಓವೇ ಒಂಜಿ ಲೈಟಿನಾಗಲ್ಲಿ ತಿಕ್ಕುಜಿ ಪೂರ ಬುಕ್ ಬಂಡೆ ಇಡೀ ಊರಡೆ ಗಾಡಿ ಪೂರ ಸಟ್ಟಾದ ಬುಕ್ಕಾದು ಪೋನು ಆಂಡ ಏನು ಅಪ್ಪೆಡ ಒಂಜಿ ನಟ್ಟದಿನಿ ಅಲ್ಪ ಬೇಲೆ ಏನು ಒಯ್ಸದು ಬೈದೆ ಬತ್ತದ ಏನು ಅಪ್ಪೆಡ ನಟ್ಟದೆ ಅಪ್ಪೆ ಬಂದೆ ಏನು ಧೈರ್ಯ ಅಪ್ಪೆನ ಮಿತ್ತ ಧೈರ್ಯ ಬಾಡ್ದೆ ಏನು ಆ ಒಂದು ಪಂಡದ ಒಯ್ಸದು ಬೈದೆ 5 ಟ್ಯಾಬ್ಲೆಲ್ಲ 10 ಆಕಲ ಮಂಟಪ ಅಲ್ಲ ಮಲ್ಪೇರೆ ಅಜ್ಪ ಟ್ಯಾಬ್ಲ್ ಒಟ್ಟಿಗೆ ಅಜ್ಪ ಟ್ಯಾಬ್ಲ ಮಲ್ಪನ ವಿಶೇಷ ಇನಿ ಮುಟ್ಟ ಒಂಜಿ ಸರ್ವೇ ಸಾಮಾನ್ಯ ಜನಕ್ಕೆ ಒಂಜಿ 5 ಟ್ಯಾಬ್ಲ ಮಲ್ಪನೆ ಮಲ್ಲ
ಒಂಜಿ ಮಲ್ಪನೆ ಬಡಿ ಉಂಡು ಐನು ಮಲ್ಪನ ವಿಶೇಷ ಒಂದು ಅಜಿಪ್ಪ ಟ್ಯಾಬ್ಲನ್ನು ಮಲ್ಪೆ ಪನ್ಪನ ಒಂಜಿ ಅಪ್ಪೆನ ಮೀತು ಆ ಧೈರ್ಯನದಿದ್ದು ಏನವಳು ವಹಿಸದು ಬೈದೆ ಅಂಚೆನೆ ಅಪ್ಪೆ ಎಂಕ್ ಒಂಜಿ ಕುಂದು ಕೊರತೆ ಬರಂದಿಲ್ಲಕ ಆ ಅಪ್ಪೆ ಅಜಿಪ್ಪ ಟ್ಯಾಬ್ಲನು ಆ ಶಬ್ದ ಚಿತ್ರನ ಮಲ್ಪನಂಚಿನ ಭಾಗ್ಯನ ಇಂಕ್ ಅಪ್ಪೆ ಒದಗದೇರು ಕೊರ್ಪಣ ಮಲ್ಲ ವಿಶೇಷ ಅವು ಯಾನು ಅಪ್ಪೆಗೆ ಮಲ್ತಿನಂಚಿನ ಸಾಕಿರದ ಫಲ ಇಂಕ್ ಅಪ್ಪೆ ಒದಗದ ಕೊಡ್ತೀರಿ ವಿಷಯ ಅವು ರೆಕಾರ್ಡ್ ಏರೆಲ್ಲ ಮಲ್ಪ ಅವು ಪೂರ ಎಲ್ಲ ಊರ್ದಕ್ಕಲು ಪೂರ ಕೇಂದಿರಿ ಇಮೇರಿ ಎಂಚ ಮಲ್ಪೇರ ಪನ್ಪನೊಂಜಿ ಪೂರ ಏರ್ಲಗಳೊಂಜಿ ಮುಂದಿಚ್ಚಂದು ಚಾಲೆಂಜ್ ಆದಿತ್ತಂಡು ಬೇರೆ ಆ ರೀತಿ ಏನು ಕೊನೊಪ್ಪೇರ ಪನ್ಪನ ಆನ ಅಪ್ಪೆ ನನ್ನ ಕೈ ಬಿಡ್ತಿದ್ದಾರೆ ಓಲ ಒಂಜಿ ಕುಂದು ಕೊರತೆ ಬರಂದೆ ಐನ ಪೊರ್ಲು ಹೆಂಗೆ ನಡಪಾದು ಕೊಡ್ತೀರಿ ಇಂದು ನಮ್ಮ ಬಾಲು ಆರ್ಟ್ಸ್ ಪುಟ್ಟಿನ ಚಿತ್ರನ ಕತೆ ಅತ್ತಂಡ ಇದು ಮಾತ್ರ ಲೋಕೋಡರ್ಮ ಇತ್ತು ಪರಿಚಯ ಚಿತ್ರನ ಕತೆ ದೇಪನ ಒಂಜಿ ಟ್ಯಾಬ್ಲದ ಮುಖಾಂತರವಾದಲ ರಾಜ್ಯ ಪ್ರಶಸ್ತಿ ಬರೋಡು ಬಂದಾಂಡ ಅವು ಬಾರಿ ಮಲ್ಲ ವಿಷಯ ಅವು ಮೇರನ ಕಲೆಗೆ ಸಂದಿನ ಚಿತ್ರ ಬಾರಿ ಮಲ್ಲ ಮಾನದಿಗೆ ಅಂಚ ಅದು ಬಾಲನಡ ಇಂಕ್ಲೆಗ್ಲ ಪಾತೆರ ಇತ್ತು ಅತ್ತಂಡ ಬಾಲನನ ಡಿ ಇಂಜಿ ಜೀವನದ ಒಂಜಿ ಪಯಣದಾದುಂಡು ನಿಕ್ಲೆಗ್ಲ ತೆರಿಪಾಡುವ ಒಂದು ಚಿತ್ರ ಬಾರಿ ಮಲ್ಲ ಆಸೆ ಅಂಗಲ ಪುದಿ ಒಂದು ಎಂಕಲು ಬೈತೀನಿ ಅಂಚ ಅದು ಅನ್ನರೆ ಎಂಕಲು ಒಂದು ಎಲ್ಲಿಯ ಚಾನಲ್ ಅವು ಸೊಲ್ಮೆ ಬಂದ್ಬಿನ ತುಳು ಯೂಟ್ಯೂಬ್ ಚಾನಲ್ ಒಂಜಾತ ಜನಕ್ಲಿನ ಎಂಕಲು ಪರಿಚಯ ಮಲ್ತೊಂದುಪ್ಪು ಅತ್ತು ನಾನು ಒಂಜಾತ ಆ ಸಾಧನದ ಬಗ್ಗೆ ಹೆಂಗೆ ತೆರಿಪ ಒಂದುಪ್ಪು ಅಂಚ ಅದು ಇರ್ನ ಸಾಧನೆಗೆ ತುಳು ಅಪ್ಪೆನ ಕೊಡಿದಾದುಂಡು ಇರ್ನ ಮಟ್ಟೆಲಿಗೆ ಸಂದಾಯ ತಾವಡನ್ನೆರೆ ಇಡೀ ಬೇತೆ ಪ್ರಶಸ್ತಿ ಬತ್ತುಪ್ಪ ಎಂಕಲ್ನ ಎಲ್ಲಿ ಒಂಜಿ ಮಾನದಿಗೆ ನೀರು ಸ್ವೀಕಾರ ಮಲ್ಪೋಡು ಬಾಲನ್ನ ದೇವಂತದೆ ಈ ತುಳು ಅಪ್ಪೆನ ಕೊಡಿದಾದುಂಡು ಒಂದು ಇರ್ನ ಪುಗಿಯಲಿಗೆ ಸಂದಾಯ್ತ ಅವಡು ಆಯ್ತು ಒಟ್ಟಿಗೆ ಈತು ವರ್ಷದ ದಿಂಚಲ ಅವು ಬಂಗ ಆವಡ್ ಅತ್ತ ನನ್ನ ಖುಷಿ ಆವಾಡು ಪ್ರತಿ ಒಂಜಿ ಕ್ಷಣಟ್ಲ ಇರ್ನ ಮಿತ್ತೆ ಬಾರಿ ಮಿತ್ ಮಲ್ಲ ಭರವಸೆ ಒಂದು ಅತ್ತನಾಂಡ ಈತು ಮಾತ ಪ್ರಯತ್ನಕ್ಕೆ ಸಾತು ಕೊರ್ನ ಚಿತ್ತನ ಇರ್ನ ಧರ್ಮಪತ್ನಿ ಇರ್ನ ಕೈಯಾರಿ ಏನು ಮಾನದಿಯಾರಿ ಸಂದಾಯ್ತ ಅವಡಕ್ಕ ಅವನ ಕಡೆ ಕಾದು ಈತು ವರ್ಷಲ ಇರೆಗೆ ಒಂಜಾತ್ ಟ್ಯಾಬ್ಲೋಗ್ ಸಂಪರ್ಕ ಮಂದಿನ ಕುಳು ಅತ್ತ ನಾನು ಇರೆಗೆ ಈತ್ ನೆಟ್ಟಲ್ಲ ಸಪೋರ್ಟ್ ಮಂದಿನಕ್ಲೆ ಕಡೆಗೆ ದಾದ ಬಂದ್ರೆ ಬೇಕೋರನ್ನರಿ ಒಂಜಿ ವ್ಯಕ್ತಿ ಒಂಜಿ ಸಮಾಜದ ಗುರುತಿಸೋದು ಫಸ್ಟ್ ಅದು ಆಗ ಅವಕಾಶ ತಿಕ್ಕೋಡು ಆ ಅವಕಾಶ ತಿಕ್ಕೋಡ್ನಿಂದ ಪೂರ ಸಂಘ ಸಂಸ್ಥೆಗಳ ನಮ್ಮನ್ನು ಗುರುತಿಸೋಣ ಮಾತ್ರ ಒಂಜಿ ನಂಗೊಂಜಿ ಪುದರ್ತೆ ಅಂಚಿನ ಪುಗಾರ್ತಿಯನ್ನು ನಮ್ಮ ಸಂಘ ಸಂಸ್ಥೆಗಳು ಪೂರ ಇರಲ್ಲ ಈ ದಕ್ಷಿಣ ಕನ್ನಡ ಅಂಚನೆ ಕೇರಳದಕ್ಕಲು ಅಂಚನೆ ಬೇತೆ ರಾಜ್ಯದಕ್ಕಲು ಎಂಕ್ ಸಪೋರ್ಟ್ ಮಲ್ತಿನಡು ಎಂಕಿನಿ ಈ ಬೇಲನ್ ಮಲ್ಪನ ಅಂಚಿನ ಅವಕಾಶ ತಿಕ್ಕೊಂಡು ನಾ ಅಕ್ಲೆ ಪೂರ ಎನ್ನ ಉಡಲ್ದಿಂಜಿ ಸೊಲ್ಮೆನ ಪನ್ಪೆ ಅಂಚನೆ ಈ ಬೇಲೆ ಮಲ್ಪೋಡಿತ್ತಂದ ಎನ್ನಾಡು ದೋರಿಯಾಡ್ದು ಎನ್ನ ಸಂಸಾರದ ಆಪನ ಬೇಲೆತ್ತು ಮುಂದಕ್ಕೆ ಒಂಜಿ 10-15 ಅಂತ ಗ್ರೂಪು ಸೇರ್ನೇ ಇನ್ನಕ್ಕೆ ಮಲ್ಪರಂಚಿನ ಸಾಧ್ಯ ಇದರಿಂದ ನಮ್ಗೆ ಬೇಲೆ ದಕ್ಕಲ ಅಂತತ್ತು ನಂಗೆ ಪೂರೆಲ್ಲ ಕೈ ಸೇರನ ಮಾತ್ರ ಇಂದು ಬೇಲೆ ಮಲ್ಪರ ಸಾಧ್ಯ ಅಕ್ಕಲು ಪೂರೆಲ್ಲ ಇಂಕ್ ಕೈ ಈತಿನ ಜೋಡಾಯಿನ ಹಿಡಿದು ಎಂಕಿ ಈಡಮಟ್ಟದ ಬೇಲೆ ಮಲ್ಪನಂಚಿನ ಅವಕಾಶ ಅಪ್ಪೆ ಏನನ್ನು ಎತ್ತದು ಕೊಡ್ತೀರಿ ಅಂಚನೆ ಇಂದೇಡು ದುಂಬುಲ ಇಂಕ್ ಆ ರಾಜು ಪನ್ಪನಾರು ಎಂಕ್ ಇದೇನು ಸುರು ಮಲ್ಪೇರೆ ಅವಕಾಶ ಮಲ್ತನ ಕೊಂಜಿನ ರಾಜುನು ಇನ್ನು ಎಂಕಲು ಪ್ರತಿ ವರ್ಷ ಎಂಕಲು ಗಣಪತಿದಿದ್ದು ಎಂಕಲು ಬೇಲೆನು ಸ್ಟಾರ್ಟ್ ಮಲ್ಪ ಆ ಬೇಲೆನು ಸ್ಟಾರ್ಟ್ ಮಲ್ಪನ ಪೊರ್ತುಡು ಅರೇನೊಂಜಿ ಎಂಕಲು ಮನಸ್ಸಿಡೆನ್ಯೋ ದಯಪಂಡ ಎಂಕಲಿಗೆ ನುಪ್ಪು ಕೊರ್ತಿನಾರು ಇನಿ 6 ಎಂಕಲಿಗೆ ಈ ಸಾಧಿ ತೋಜಿನಾರು 6 ಅವತ್ತಿನ ಎಂಕಲಿಗೆ ಇನ್ನೇತೋ ಮಲ್ಲ ಕಲಾವಿದರು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲೊಳ್ಳೇರು ಕೇರಳಡ್ಲೊಳ್ಳೇರು ಅಂಚಿನ ಮಹಾನ್ ವ್ಯಕ್ತಿನಕ್ಲು ಪಂಡ ಎನ್ನ ಇಂಕು ಒಟ್ಟಿಗೆ ಬೆರಿಸಾಯದುಂತಿನಂಚಿನ ಆ ಜಯಪ್ರಕಾಶ್ ಆಚಾರ್ಯರು 6 ಎನ್ನ ಒಟ್ಟಿಗೆ ಪೊಣಿತೆ ಬೆಂತೇರು ಅಂಚನೆ ದೇವಕಾರ ಆಚಾರ್ಯ ಪಂಡದು ಅಂಚನೆ ನಮ್ಮ ಶಿವಮೊಗ್ಗದ ರಾಜಶೇಖರ್ ಮಾಸ್ಟ್ರು 6 ಬತ್ತದ ಎನ್ನೊಟ್ಟಿಗೆ ಕೈಸಿ ಸೇರಾದಿರು ಅಂಚನೆ ಇತ್ತೆ ಕುದುರೋಡಿ ಆ ಒರಂಬ ಶಾರದಿನ ಅಂಚನೆ ಉಚ್ಚಿಲಡ್ಲ ಆ ಶಾರದಿ ಮಲ್ಪನಂಚಿನ ಕುಬೇರ ಶಿವಮೊಗ್ಗ 6 ಒಟ್ಟಿಗೆ ಕೈ ಸೇರಾದಿರು ಈ ಬೇಲೆಗೆ ಅಂಚನೆ ಪ್ರತಿವರಿಲ್ಲ ಇನ್ನು ಕೇರಳದ ಲಕ್ಷ್ಮೀಶ್ ಆರ್ಟಿಸ್ಟ್ ಬಂದಿದೆ 6 ಕೈ ಸೇರಾದಿರು ಅಂಚನೆ ತಾರನಾಥ್ ಆಚಾರ್ಯರು 6 ಅಂಚನೆ ಪ್ರತಿ ಒರಿಯಲ್ಲ ಎನ್ನೊಟ್ಟಿಗೆ ಪೂರೆಲ್ಲ ಸೇರಿದಿರು ಅಂಚನೆ ಕಿರಣ್ ಪಂಪನಾರು ಕನ್ಯಾನದಾರು 6 ಒಟ್ಟಿಗೆ ಕೈ ಜೋಡಿಸಾದಿರು ಅಂಚನೆ ಮಹೇಶ್ ಆಚಾರ್ಯರು 6 ಒಟ್ಟಿಗೆ ಈ ಬೇಲೆಗೆ ಬಡದು ಕೈ ಸೇರಾದಿರು ಅಂಚನೆ ಪೂರೆಲ್ಲ ಎನ್ನೊಟ್ಟಿಗೆ ಬೇಲೆಗಂದತ್ತು ಎಂಕ್ ಎನ್ನೊಂಜಿ ಮಿತ್ ಪ್ರೀತಿದಿದ್ದು ಎನ್ನೊಟ್ಟಿಗೆ ಬೇಲೆ ಬರ್ತದೆ ಕೈ ಜೋಡದೇರು ಅಕ್ಕಳಿಗೆ ಮಾತೆರೆಗೆಲ್ಲ ಉಡಲ್ದಿಂಜಿ ಸೊಲ್ಮೆನ ಸಂದ ಒಂದು ನನ್ನ ಮಿತ್ತಿಗೆ ಕಲಾವಿದೇರನ ಬದುಕು ಇಂಚನೆ ಉಪ್ಪೆರಬಲ್ಲಿ ಕಲಾವಿದೇರು ಪೂರೆಲ್ಲ ಒಂಜಾವಡು
ಅತ್ತಂದೆ ಎನ್ನ ಮಿತ್ತು ಕಲಾವಿದರಿಗೆ ಯಾನು ಒಂಜಿ ಎಲ್ಲೇ ಪಾತೆರ ಪನ್ಪುಂದಾದ ಪಂಡ ಇನಿ ಕಲಾವಿದರು ಇಂಕಲು ಆನಿ ಬ್ಯಾನರ್ ಬರೆನಾಗ ಬೋರ್ಡ್ ಬರೆನಾಗ ಎತ್ತೋ ಕಲಾವಿದರು ಆ ಕಲಾವಿದರಿಗೆ ನೀವು ಮೂಲೆಗಾದು ಪೋಯರು ದಾಯ ಪಂಡ ಅಕಲ್ ಕಲಾವಿದರಿಗೆ ಇನಿ ಬೆನ್ಪಣಂಚಿನ ಶಕ್ತಿ ಇಜ್ಜಿ ಇನಿ ಟ್ಯಾಬ್ಲೋ ಇಂಚಿನ ಮಲ್ಪಡ್ದಲ್ಲ ಒಂಜಿ ಕಲಾವಿದೆ ಮಲ್ಪಡ ಹೊರತು ಇನಿ ಬ್ಯಾತೆ ಒರಿ ಓ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಬರ್ತದೆ ಓ ಬ್ಯಾತೆ ಒರಿ ಇಂಚಿನ ಬೇಲೆ ಮಲ್ಪಣೆ ಬರ್ತದಲ್ಲ ಇಂದೇನು ಮಲ್ಪಣಿ ಆಯ್ಡೊಂಜಿ 4 ಕಾಸಿತ್ತಿ ಪಟ್ಟಿಗೆ ಆಯ್ಕೆ ಆಯ್ತಾ ಶಬ್ದ ಚಿತ್ರದ ಅತ್ತು ಆಟದ ಬಗ್ಗೆ ಆಯ್ಕೆ ಇಂಚಿನ ಮಾಹಿತಿ ಪೂಜಿ ಒಂಜಿ ಮಾಹಿತಿ ಪೂಜಿ ಆಯ್ ಮಾಹಿತಿ ಜನರೆಲ್ಲ ಬರ್ತದೆ ಆಯ್ ಬ್ಯಾತೆರೆಲ್ಲ ಬರ್ತದೆ ಇಂಚಿನ ಮಲ್ತದೆ ಆಯ್ ಮಲ್ಪಣಿ ಇನ್ನಿ ಅಕ್ಕಲ್ ಮಲ್ಪನೆ ಮಲ್ಲತ್ತು ಅಕ್ಕಲೇಟ ಬಂದದ್ದು ನಮ್ಮ ಕಲಾವಿದರು ಇನಿ ಪೂರ ಮೂಲೆಗೆ ಬೋರ್ದೇರು ಬೆನ್ಪನಕ್ಕಲ ಮೂಲೆಗೆ ಬೋರ್ದೇರು ಅಂಚ ಯಾನಿಂತ ಪನ್ಪನಿ ಕಲಾವಿದರು ಏರ ಉಲ್ಲೇರ ಅಕ್ಕಲಿಗೆ ಅವಕಾಶನ ಕೊರಲಿ ನಿಕ್ಕಲು ಬೇತೆ ಮಲ್ಪನಕ್ಕಲು ನಿಕ್ಕಲ ಸಾದಿ ಬೇತೆನ ಒಪ್ಪುಂಡು ಅಕ್ಕಲಕ್ಕಲಿಗೆ ಆಫೀಸಡ್ ಒಪ್ಪುಂಡು ಅತನ ಬೇತೆ ಬಿಸ್ನೆಸ್ ಮಲ್ತಂದು ಉಪ್ಪೇರು ಅಕ್ಕಲಕ್ಕಲ ಬೇತೆ ಬೇಲೆ ಮಲ್ತಂದು ಉಪ್ಪೇರು ಆನೆ ಇನಿ ಈ ಕಲಾವಿದರ್ನಕ್ಕಲಿನ ಬರಿಕೂಲ ಆಚಿ ಒಂದು ದಾಯ ಪಂಪೆಂದು ಪಂಡ ಅಕ್ಕಲು ಬರ್ತದೆ ಅಕ್ಕಲ ಕಾಸು ಉಪ್ಪುಂಡು ಪೂರ ಮಲ್ಪೇರು ಅಕ್ಕಲಿ ನೀನು ಕಾಂಪಿಟೇಷನ್ದ ಮುಖೇನ ಇನ್ನು ಲಕ್ಕದೇರು ಇನ್ನು ಎಂಕಲು ಒಂಜಿ ರೇಟ್ ಪಂಡ ಅಡಿಗೆ ಬೇತೆಯವರಿಗೆ ಹೋದು ಐಕ್ ರೇಟ್ಗೆ ಅರ್ಧ ಮಲ್ತದೆ ಅಪ್ಪ ಮಲ್ಪೆ ಪಂಡ ಆ ಪಾರ್ಟಿ ಅಕ್ಕಲಿಗೆ ಚಾನ್ಸ್ ಕೊರ್ಪುಂಡು ಇನ್ನು ಅಂಚೆ ಮಲ್ತಿನಡಿ ಇನ್ನು ಏತೋ ಕಲಾವಿದರು ನಮ್ಮ ಕಲಾವಿದರು ಮೂಲೆಗೆ ಬೋರ್ತಾರೆ ಆ ಕಲಾವಿದರನ್ನ ಮೂಲೆಗೆ ಪಾಡು ಮಂಚಿನ ಬೇಲೆ ಆಯರಬಲ್ಲಿ ದಾಯ ಪಂಡ ಅಕ್ಕಲಕ್ಕಲ ಕಸಬು ಉಂಡು ಅಕ್ಕಲಕ್ಕಲ ಕಸಬು ಅಕ್ಕಲಕ್ಕಲ ಮಲ್ಪೋಡು ಈ ಕಲಾವಿದರಿಗೆ ಏರ್ಲ ಒಪ್ಪಾದರ ಮಲ್ಪೆರಬಲ್ಲಿ ಕಲಾವಿದರಿಗೆ ಅಕ್ಕಲಿಗೆ ಜೀವ ಅಂತ ಬದುಕೊಡ ಒಂದೊಂಜಿ ಮಾತ್ರ ಸಾದಿ ಇಂಚಿನ ಬೋರ್ಡ್ ಬರ್ಪನಾಡು ಇನ್ನು ಫ್ಲೆಕ್ಸ್ ಮಲ್ಪ ಇನ್ನು ಫ್ಲೆಕ್ಸ್ಲ ಇನ್ನು ಆರ್ಟಿಸ್ಟ್ ಮಲ್ಪುಜಿ ಆ ಏರವರಿ ಬಕ್ಕರು ಏರ ಪೂರ ಮಲ್ಪೇರು ಇಂಕಲ ಆಸೆ ಆತಿ ಇನ್ನು ಕಲಾವಿದರ ಬದುಕಿಗೆ ಏರ್ಲ ಅಡ್ಡ ಬರೋಚಿ ಕಲಾವಿದರಾದೆ ತೂಲೆ ಆಗ ಒಂಜಿ ಆ ಯಾನಂದತ್ತು ಪೂರ ಕಲಾವಿದರಕ್ಲ ಒಂಜಿ ಚಾನ್ಸ್ನ ಕೊರ್ಲೆ ಆಯನ ಬದುಕಿಗೆ ಏರ್ಲ ಅಡ್ಡ ಬರೋಚಿನ ಪನ್ಪನಂಜಿ ಆಶಯ ಬಾಲಣ್ಣನ ಪಾತ್ರ ದಯಪನ್ನಾಗ ನಮ್ಮ ಕಲೆನ ಬಿಸ್ನೆಸ್ ಬಂತೀವರ ಬಲ್ಲಿ ಆರಾಧನೆ ಮಲ್ಪೋಡು ಆರಾಧನೆ ಮಲ್ತಿನ ಇರ್ದಾತ್ರ ಇನಿ ಬಾಲಣ್ಣನ ಪುದರಿ ಇನ್ ಲೋಕಡೊಮ್ಮೆ ಪರಡೊಂದುಂಡು ಕುಡಂಜಿ ಎಂಕಲ್ನ ಸ್ವಾರ್ಥದ ಪಾತ್ರ ಒಂದು ದೆವಂತು ನಿಕಲ್ನ ಊರುಡ್ಲ ಒಂಜಾತ್ ಅಷ್ಟಮಿ ಅತ್ತ ನನ್ನ ಚೌತಿ ಮಾರ್ನಿಮಿ ಇಂಚಿತ್ತಿನ ಮಾತ ಪರ್ಬೋಲ್ ಬನ್ನಾಗ ಟ್ಯಾಬ್ಲೋ ನಮ್ಮ ಸಂಪರ್ಕ ಮನ್ಪಡ ಬಾಲಣ್ಣನ ನಂಬರ್ ಮಲ್ಲೆಡ್ ಬರೋದು ನಮ್ಮ ಸ್ಕ್ರೀನ್ ಅಡಿ ದೆವಂತದ್ದು ಬಾಲಣ್ಣ ಒಂಜಿ ಕಾಲ್ ಮನ್ಪುಲೆ ನಮ್ಮ ಊರುಡ್ಲ ಬಾಲಣ್ಣನ ಟ್ಯಾಬ್ಲೋ ಅವರ ಪಾಡು ಆಯ್ತಾ ಖುಷಿ ಬೇತೆ ನಂಗೆ ಅಂಚ ಅದೊಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪುರ್ಲ ಕಂಟದ ಎಗ್ಗೆ ನಿಕ್ಕಲು ಮಾತೆಲ್ಲ ತುಯ್ಯಾರು ದುಂಬುದ ಎಗ್ಗೆಡು ನಮ್ಮ ಕುಡೋರು ತಿಕ್ಕಗ ಅದನ್ನ ಮಾತೆಲ್ಲ ತಗೊಂಡು ಉಪ್ಲೆ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ತುಳುವೇರನ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು ವೆರಿ ಮಚ್ ಇನ್ನಿತ್ತೆ ಬಾಲ್ ವಾರ್ಡ್ಸ್ ಪನ್ಪನ ಈ ಸಂಸ್ಥೆದ ಮಿತ್ ಅಭಿಮಾನದ ಇದು ಎಂಕಿ ಗೌರವ ಮಲ್ಪೆರೆ ಬತ್ತಿನಂಚಿನ ಅಂಕಲ ಪುಣ್ಯ ಮಧ್ವರಾಜಿ ಅಂಚನೆ ಸೊಲ್ಮೆ ಚಾನಲ್ದ ಐಟು ಬೆನ್ಪನಂಚಿನ ಏರ್ಪೂರ ಉಲ್ಲೇರ ಅಕ್ಲಿಗೆ ಮಾತ ಉಡಲೋರ್ಮೆ ಸೊಲ್ಮೆನ ಸಂದವೆ ಅಂಚನೆ ಎಂಕಲಿಗೆ ಬೆನ್ಪನಂಚಿನ ಅಕ್ಲಿಗೆ ಅತ್ತಿನ ಓವೇ ಒಂಜಿ ಕಲಾವಿದರಿಗಲ ಇಂಚಿನ ಒಂಜಿ ಚಾನಲ್ನ ಮುಖೇನ ಮುಕ್ಕಲು ನಮ್ಮನ್ನು 10 ಜನಕ್ಕೆ ಗುರುತಿಸೋರು ಪನ್ಪಣನೇ ಒಂಜಿ ಮಲ್ಲ ವಿಷಯ ದಾಯಪಂಡ ಒಂಜಿ ಮೂಲೆಡು ಒಂಜಿ ಕಲಾವಿದರು ಓ ರೀತಿಡಿ ಅಕ್ಲಿನ ಪೂರ ಗುರುತಿಸೋನಂಚಿನ ಬೇಲೆನ ಮಲ್ಪೇರಂದಿತ್ತಂಡ ಅಕ್ಲಿಗೆ ಆ ಅಪ್ಪೆನ ಪೂರ್ಣ ಅನುಗ್ರಹ ಉಪ್ಪಾಡು ಪನ್ಪನ ಆಶಯದ ಒಟ್ಟಿಗೆ ಎನ್ನ ರೆಡ್ಡು ಪಾತ್ರ